ಜಯ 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 जय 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 जय
ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನತೆ ದೇವಿಯ ಮಹಿಷಾಸುರ ನಂದಿನಿ ರಂದಿನಿ ಶಿವಸತಿ ಭಗವತಿ ಗೀತಿ ಗಂಡ ಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಜಯ ಜಯ ಹೇ ಮಹಿಷಾಸುರಮರ್ದಿನಿ ರಮ್ಯಕ ಪತ್ತಿನಿ ಶ್ರೀರಮಣಿ ರಮ್ಯಕ ಪತ್ತಿನಿ ಶ್ರೀರಮಣಿ ರಮ್ಯಕ ಪತ್ತಿನಿ ಶ್ರೀರಮಣಿ ಸುರಪ ಬಯನಿನಗಿಲ್ಲ ಮುಂದಕ್ಕೆ ಹರುಷದಲ್ಲಿ ನಾಟ್ಯವನ್ನು ಪಾಲಿಸುವುದು ಮರೆಯದನ್ನಯ ಚರಣವನ್ನು ನಿರತ ಮನದಿ ಮರೆಯದೋನಯ ಚರಣವನ್ನು ನಿರತ ಮನದಿ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಕಂಠ ಕೂಷ್ಮಾಂಡ ಸ್ಕಂದಮಾತ ಕಾಳರಾತ್ರಿ ಕಾತ್ಯಾಯಿನಿ ಮಹಾಗೌರಿ ಸಿದ್ಧಿದಾತ್ರಿಯಾದ ಕಾದಾಟಮಂತೆ ಪತ್ತನೆ ದಿನ ತಾನಿ ಮಹಿಷಾಸುರ ರಕ್ಕಸೆರೆಯನ್ನು ಸಂಹಾರ ಮಲ್ತಿನ ಈ ದಿನನು ನವರಾತ್ರಿ ವಿಜಯದಶಮಿ ಪಂಡದು ಆಚರಣೆ ಮಲ್ತೊಂದು ಬರಡು ಆರಾಧನೆ ಮಲ್ತಿನ ಮಾತು ಭಕ್ತಿರ್ನ ಕಷ್ಟ ದೂರ ಮಲ್ಪೆ ಇಷ್ಟಾರ್ಥನು ಒದಗಾದ ಕೊಡ್ಪೆ ಸುರಪಾಲ ಸ್ವರ್ಗದ ಪೀಠನು ನಿನ್ನ ಪಾಲದು ಒಪ್ಪಿಸೆ ಹೋಬಾಲೆ ಸ್ವರ್ಗನು ಆಳ್ವಿಕೆ ಮಲ್ಪು ಮಹಿಷಾಸುರನ ವಧೆ ಮಾಡ್ತದೆ ಎಂಕಲ ಗಾಯನ ಸ್ವರ್ಗವನ್ನು ಒದಗಾದ ಕೊಯ್ಯರು ಅಜ್ಜಂಡ ನನ್ನ ದುಮ್ಮುಗು ಬರ್ತಿದ್ದ ಕಷ್ಟ ಬತ್ತಿ ಮುಂದಾಂಡ ಎಂಕಲ ಈ ದಾದ ಮಲ್ಕೊಡಪ್ಪೆ ನನ್ನ ದುಮ್ಮುಗು ಕಷ್ಟನ ಅಜ್ಜಿನ ಬಂಗದ ದಿನಕುಲು ಬತ್ತನಾಟ ನಿಮಗಿರಿತ ಪ್ರಾಂತ್ಯಗ ಬತ್ತದ ಅನನ್ಯ ಭಕ್ತಿಡಿಯನನ್ನು ಸುಗಿಪು ನಿಕ್ಕ ಬೈದಿನ ಕಷ್ಟನು ದೂರ ಮಲ್ಪೆ ಅಂತರ್ದಾನ ಲಾಪೆ ಜಯ ಜಯ ಅಂತರ್ದಾನ ಲಾಪೆ ಜಯ ಜಯ ಅಂತರ್ದಾನ ಪೃಥ್ವಿ ಮೂಲಕ ವೈಶರಾಲಿತಿ ಮತ್ತೆ ಕಾಲಾಂತರಕ್ಕೆ ಶೋಣಿತ ಭಕ್ತನವನ ಶುಂಭದಾನವನ ಧಿಕ ವಿಭವದಲ್ಲಿ
ಉದ್ಧಾರಕ್ಕೆ ಇರುವಂತಹ ಸ್ಥಳ ಶುಂಭಾನಿ ಶುಂಭನಿ ಅಂತ ಕೇಳಿದ್ದೇವೆ. ಏನು ಹೊರಟು ಬಂದಾಗ ತಲುಕು ಮಾರ್ಗ ಶುಂಭದಾನ ಅನುಜನಾದನಿ ಶುಂಭದಗಿದ್ದಲಿ ಫಲಪರಾತ್ಮದಿಂದ ಜೋಡಿದ ಜನಪದದಲ್ಲಿ ಹರಿಹರಾದಿಗಳಿಂದ ಮರಣವು ದೊರಕದಂತೆ ಅನುಜನ ಶುಂಭ ಹೇಳು ಕೇಳು ಹಿರಿಯವ್ವೆಯ ಅನುಜರು ನಾಲ್ಕದೊಳು ಮುದಿಗಳು ನಮ್ಮ ಪಾಲುಗಾವಡು ಪಂಪುನ ತೀರ್ಮಾನ ಮದಿನಾಯಾಗ ಅಪಾಂಡ ರಡ್ಡು ಲಾಕ ಈ ಭೂಲೋಕಡಿತ್ತಿನ ಕ್ಲೇನ ಮಾತ ಗೆಲ್ತದ ಎನ್ನ ವಾಯಿನ ಚಿತ್ತಿನ ಅಧಿಕಾರ ಪೀಠೋಡ ಕುದಿನಾಯ ಹೇಳಬೇಕ ಪಾತಾಳವ ಪಕ್ಕದ ಅವಳಿತ್ತಿನ ಚಿತ್ತಿನ ಉಚ್ಚೂಲು ಮಾತ ಜೊಕ್ಕದು ಎನ್ನ ವಾಯಿನ ಚಿತ್ತಿನ ಸಾಮ್ರಾಜ್ಯದ ಗಟ್ಟಿ ಮಾಡ್ತದೆ ಅಂದು ನನ್ನ ಒರೆದೇನೆ ಭೂಲೋಕ ಸ್ವರ್ಗ ಸ್ವರ್ಗೋಡಿ ಏರು ಪುಣ್ಯ
ಸರಿ ಒರ್ಚಿಡ ಒಜ್ಜಿನಡಿ ನಮ್ಮ ಮಂಡೆ ಕಟ್ಪೆ ನಿನ್ನಂತಹ ಹುಡುಗನು ಸಂಕರದಿ ಹಿಡಿದು ನಾನು ನಾಗವು ಎನ್ನ ಸೇರಿ ಬಯಸಿ ಬಂದು ಸ್ವರ್ಗ
ದುರುಳ ಶುಂಭಾಸುರ ಸುರರನ್ನು ಸೋಲಿಸಿ ಮೆರೆಯುತ್ತಲಿರಲಿ ಕಾದಿನದೀಗೆ ಮರುಗುತ್ತ ಸುಮನಸ ನೆರವಿಯ ನೊಡಗೊಂಡು ಉರುಹೂತ ತೊಳಲಿದಾವನದಿ ಈ ಶರ್ವಾಣಿ ಶಂಕರಿ ಪಾಲಿಭೂತ ಭಯ ಭವಾನಿ ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಭೂತ ಭಯ ಭವಾನಿ ಅಂಬಿಕೆ ಸುರನುತೆ ಶಂಭು ಮನೋಗತೆ ಅಂಬಿಕೆ ಸುರನುತೆ ಶಂಭು ಮನೋಗತೆ ನಂಬಿಗಾತ್ರಿನ ಜಗದೋ ಮಮ ಪುರಿಯಮ್ಮ ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಯ ಮಾಂ ಎಳೆಯ ಸುರಮಾಲ ಕೊಡುಗುಟ್ಟುವುದಕ್ಕೆ ಹುಳವಾಗಿದ್ದ ನಿಮ್ಮನೋ ಸೋಲಿಸಿ ನಾಗವನಾಡುತ್ತಿರಲು ಕಾಲನಾಲಯ ಕಟ್ಟಿದೆನೋ ಎಳೆಯ ಸುರಮಾಲ
ಜನನಿಗೆ ಭಿನ್ನಗ ಧನುಜ ಮಹಿಷಗಿರುತ್ತಾಯ ಘನ ಪರಾಕ್ರಮಿ ಶುಂಭನೋ ಅನುವರದಲ್ಲಿ ಸುರರನು ಸೋನಿಸುತ್ತ ನಾಕವನು ಪಾಲಿಸುವ ಖಳನೋ ಜನನಿಗೆ ಭಿನ್ನ ಜನನಿ ಆಡಿದ ಕಾಲಡು ಆ ದುರ್ಗ ಮಹಿಷಾಸುರನ ವಧೆ ಮಾಡಿದ್ರೆ ಎಂಕಲಿಗೆ ಸ್ವರ್ಗದ ಪೀಠ ನೀರು ವಿರಾನವಾದ ಕಾದು ಕೊಡ್ತೀನ ಆ ರೀತಿ ಲೆಕ್ಕನೆ ಎಂಕಲು ಸ್ವರ್ಗದ ಆಳೊಂದು ಪುನಚಿತ್ತ ಪೊರ್ತುಡು ಶುಂಭ ನಿಶುಂಭರು ಬಂದಿನಚಿತ್ತ ರಡ್ಡದಾನವರು ಉದಿತ್ತು ಬರ್ತಾರಪ್ಪೆ ಆ ರಡ್ಡದ ಅಕ್ಕ ಸೇರಿ ದುರ್ಲ ಮಹಿಷಾಸುರಲ್ಲ ಪತ್ತು ಬಟ್ಟಿ ಹೆಚ್ಚಿನ ಬಲತಕ್ಕಲಪ್ಪೆ ಅಕ್ಕಲ ಸ್ವರ್ಗಲೋಕಕ್ಕೆ ದಾಳಿ ಮಾಡ್ತದೆ ಎಂಕಲೇನು ಸ್ವರ್ಗಲೋಕ ಕೊಡ್ತು ಗಿಡತ್ತಿದ್ದೇರಪ್ಪೆ ದಿಕ್ಕು ದಿಕ್ಕು ದಶೆ ತೋಜಂದೆ ಎಂಕಲು ಇನ್ನ ಪಾತಿರದ ಲೆಕ್ಕನೆ ತುಯಿನೇಗಿರಿಕೆ ಬರ್ತದೆ ಇದೇನೆ ಭಕ್ತಿನ ಸಿಗುತ್ತಪ್ಪೆ ಎಂಕಲಿನ ಕಷ್ಟವನ್ನು ಪರಿಹಾರ ಮಾಡ್ತದೆ ಎಂಕಲಿಗೆ ರಕ್ಷಣೆ ಕೊಡಪ್ಪೆ ಅಭಯ ಕೊಂದೆ ಕರುಣಿಸುದಲ ಭಯವನು ನುಡಿದಳು ಕರುಣಿಸುದಲ ಭಯವನು ನುಡಿದಳು ಕಿರಿದು ಸಮಯದಿ ಹರಿದು ದೈತ್ಯರ ನೆರವಿಯನು ಪೊರೆಯುವೆನು ನಿಮ್ಮನೋ ಮರೆಯ ಮಾತಲ್ಲ ಮರಿಸಿ ನಿಜವನು ತುಹಿನ ಗಿರಿಯೊಳಗಿರುತ್ತ ನೋಡುವುದೆನ್ನ ಲೀಲೆಯ ಹರುಷದೊಳಗಿರುವೆನು ತಾಯ ತ್ರಿದಶರಿಗರುಹಿ ಶ್ರೀದೇವಿ ಕರುಣಿಸುತ್ತಾಯ ಅಭಯವನು ಸುರಪಾಲಾಯ ಆಯ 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 ತಿಳಿದಳ ಕ್ಷಣದೊಳಗೆ ಮೋಗದ ಬಲಿಗೆ ಸಿಲುಕಿಸಿ
ಮನದೊಳಗೆ ತಿಳಿದಳ ಕ್ಷಣದೊಳಗೆ ಯೋಚನೆ ಮಲ್ಕೊಡತ್ತ ಎಂದು ಯೋಚಿಸಿ ಮಗ ಮಾಯೆ ಯೋಚಿಸಿ ಮಹಮಾಯೆ ಆಯ ಎಂದು ಯೋಚಿಸಿ ಮಹಮಾಯೆ ಯೋಚಿಸಿ ಮಹಮಾಯೆ ದೈತ್ಯ ವೃಂದವ ಮೋಗಿಸಿ ತರಿಯೇ ದೈತ್ಯ ವೃಂದವ ಮೋಗಿಸಿ ತರಿಯೇ ಮಗಮಾಯೆ ಸುಂದರಾಂಗವ ತಳಿದಂದು ಕೌಶಿಕಿಯಾಗಿ ಸುಂದರಾಂಗವ ತಳೆದಂದು ಕೌಶಿಕಿಯಾಗಿ ನಿಂದಳು ಮೆರೆವ ಕದಂಬವನದೊಳಲ್ಲಿ ನಿಂದಳು ಮೆರೆವ ಕದಂಬ ವನದೊಳಲ್ಲಿ ಸುಂದರಾಂಗವ ತಳೆದಂದು ಕೌಟಿಕೆಯಾಗಿ ನಿಂದಳು ಮೆರೆವ ಕದಂಬ ವನದೊಳಲ್ಲಿ ಆ ಎಂದು ಯೋಚಿಸಿ ಮಗ ಮಾಯೆ ದೈತ್ಯ ವೃಂದವ ಮೋಗಿಸಿ ತರಿಯೇ ಆ ಆ ಯೋಚಿಸಿ ಮಗ ಮಾಯೆ ಉಳಿಪು ನಂಚಿತ್ತನ ದೇವರ ಕೆಳಗಿಯಾನ ಅಭಯದ ಪಾದರ ಕೊರ್ನಲ್ ಕಾಣೆ ಕನ್ನಡ ಕಳೆದುಕ್ಕ ಬಿಡೊಂದು ಬತ್ತು ನಂಚಿತ್ತಿನ ಸುಮನ ಸೆರಗಿಯಾನ ಬಾಮದ ಅಭಯ ಕೊರ್ಡ ಯಾರುವ ಉಂತಿ ನಂಚಿತ್ತಿನ ಮಾಯಯಾನ ದುಷ್ಟರ ನಿಗ್ರಹಗ ಬೋಡಾದು ವಾವರುನು ಧಾರಣೆ ಮಲ್ಪೊಲಿ ದುಷ್ಟರ ನಿಗ್ರಹ ಮಲ್ಪನವು ಮಯಕಂದ ಶಕ್ತಿಗೆ ಎಂಕ ಅವು ಕಠಿಣವಾಯಿನ ವಿಷಯತ್ತು ಯಾನ ಎನ್ನಿನ ಅಡೆಗೆ ಆ ದುಷ್ಟರ್ನ ಅಂತ್ಯಮಲ್ತ ಬುಡೊಳಿ ಆಂಡ ಆ ದುಷ್ಟರ್ನ ಕೈತಡೆ ಬೋದು ಅಖಿಲನ ಕೆರ್ಪು ನಾವು ಸರಿಯತ್ತು ಅಪಂಡ ಯಾನು ದಾನೆ ಮಲ್ಪುಡು ಅರ್ಲು ನಂಚಿತ್ತನ ತುಡರಿಗೆಚ್ಚ ಪಾಂತೆಲು ಬತ್ತದು ಖರ್ಚಿನ ಪೋಪನ ಅವೇ ಹೊರಟು ಅಂಚಿತ್ತಿನ ಕೂಡ ರಕ್ತ ಸೇರನು ಎನ್ನ ಮರ್ಕಿಲ್ಗೆ ಒಯ್ತದೆ ಅಖಿಲನ ಮೋಹದ ಪಾಶುಗು ಪಾಡ್ದು ಅಖಿಲ ಅಂತ್ಯ ಮಲ್ಪುಡ ತಂಡು ಅಪಂಡಯಾನು ದಾನೆ ಮಲ್ಪಲಿ ಕೋಟಿ ಸೂರ್ಯನ ಪ್ರವೆಟ್ ಎನ್ನ ಸರ್ವದ ಕಾಂತಿನ ಹೆಚ್ಚಾವೆ ಎನ್ನ ಮೇಯ್ತ ಕಮ್ಮೆನನು ಲೋಕರ್ನ ಪರಡಾವೆ ಯಾನು ಆ ಪರಡಾಯಿ ನಂಚಿತ್ತನ ವರಕು ಮತ್ತು ನಂಚಿತ್ತನ ರಕ್ತ ಸೇರನು ಎರಡು ನಾಂಡ ಯಾನು ಉಂತೆರುಗಿ ಜಾಗೆ ಬೋಡತ್ತ ಕದಂಬ ವರಕಲ್ಲೇ ಸೇರಿ ನಂಚಿತ್ತಿನ ಕದಂಬ ಕಾಡುವುದು ಕದಂಬದವರು ಇತ್ತಿನ ಚಿತ್ತನ ರಕ್ಕ ಸೇರಿ ಅಖಿಲನ ತವರು ಪಾಡಳು ಐಕ ಒಂದು ಗುಡ್ಡೆನೆ ಎಂಕ ಸರಿಯಾಯಿ ನಂಚಿತ್ತನ ಸಾದಿ ಎಲಗತ್ತನೆ
ಓಜೊಂದು ಪುನಗ ಯೋಚನೆ ಮಲ್ತೊಂದು ಪುನಗ ಉಲ್ಲರ ಜಾಗ ಓಡೊಂದು ಎನ್ನಿಯಂದಂಡ ಅಕ್ಕ ಸೊಟ್ಟು ಜತ್ತಿ ಬತ್ತಂಡಂತ ಬಂಗಾರದ ಉಜ್ಜಾಲೆ ಆ ಬಂಗಾರದ ಉಜ್ಜಲ್ದ ಒಡಿಗೊಂಡು ಕಡೆಗೊಂಡು ಪಣದ ಏರಿಗಳ ಗೋಚರ ಪೂಜಿ ಎನ್ನ ಮಾಯಕದ ಸಗತಿಗೆ ಉಲ್ಲರೆ ಓಡಾಯಿ ನಂಚುತ್ತಿನ ಪೊರ್ಲ ಕಂಠದ ಉಜ್ಜಾಲು ಆ ಪೊರ್ಲ ಕಂಠದ ಉಜ್ಜಾಲನೆ ಏರ್ದು ಈ ಕದಂಬ ಕಾಂತಾರಗೂ ರಕ್ತ ಸೇರಿನ ಪೂರ ಒಯ್ತದ ಆ ದುಷ್ಟನ ಅಳಿಯಂತರ ಮಲ್ಪೆ ಯಾರೇ ದೇವರ್ಕಲಿಗೆ ಸುಖ ಕೊರ್ಪೆ ಅಪಂಟ ದಾನೆ ಮಲ್ಪಡು ತೂಂಕರದ ಉಜ್ಜಂಡು ವಾಲಗಾಪೆ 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 ಕಿತ್ತನ ಘನಚಂಡ ಮುಂಡರು ದೈತ್ಯ ಶುಂಭಾತುರನ ನೇವದಿ ಪೃಥ್ವಿಯೆಲ್ಲವ ಸಂಚರಿಸಿ ಶೋಧಿಸುವೆವೆಂದಿರುತ್ತ
ಸ್ಥಾನವರಿರದ ಸಿಂಹಾಸನ ಆಜ್ಞೆ ಅಂತೇನೆ ನಮ್ಮ ಪಗೆಮಾನಿದ ಆಯ್ನ ಆ ದೇವತೆಯನ್ನು ನಾಡೊಂದು ದೇವಲೋಕಕ್ಕೆ ಹೋಗಿ ಅಕ್ಕಲ್ನ ಸುದ್ದಿಯೇ ಇಚ್ಚಿ ಅಕ್ಕಲ್ನ ಬುದ್ಧಿಯೇ ಅವು ದಾನಿ ಕೇಂಡ ಒರಿ ದಾನವೇರು ದೇವಲೋಕಕ್ಕೆ ಬರ್ಪೆನೆ ಬಂದ ಅಂಡ ಓಲಾಂಡಲ ತೆಂಗುದು ಕುಲುಡು ಅತ್ತನ್ನ ಬಲಿಪುನು ಇದುವೇ ಬುದ್ಧಿ ಆಂಡ ಅವೇನ್ ಪುರ ಬಿಡು ಸೈತಿನ ಕುಲು ಸೈತೆ ಬೋಡ್ ಆಂಡ ಮಿಕ್ಯ ಪುರಂದರ ಮೃಗಮಾಂಸವನ್ನು ಮೀರುತ್ತದೆ ಖಳರು ಮೃಗ ಮಾಂಸವನ್ನು ಮೇಲುತ್ತದೆ ಮೃಗ ಮಾಂಸವನ್ನು ಮೇಲುತ್ತದೆ
ಎಲ್ಲರಿಗೊಡುತ್ತ ತನುವ ಶ್ರಮವನು ಕಣಿವೆಂದಿರುತ್ತಾಗೆ ಬರನು ಬರನು ಕದಂಬವನದಿನಿಗೆ ಕಳರು ಮೃಗಮಾಂತವನು ವಿರುದ್ಧಲಿ ಅಣ್ಣ ಜೋರಡಂಜಿ ಪಂಜಿಲದ ಪುಂಡೆ ಇತ್ತು ಪುಂಡು ದಾರ ದಾರ ಪಂಜೆ ಅವೇನೆ ಚಾಪ ಅದ ಹಾಕೆ ಆಯ್ತಾ ಬನ್ನಿ ಗಿರು ನೆತ್ತಿನ ಗಲಗಲ ಆಯ್ತಾ ಎಲುನತ ಎಲುನು ಕಾಟ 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 ಹಾಗೆ ದಾ ಮಾಸು ಆಯ್ತಾ ಮಾಸ ఉండతా ನ್ಯಮ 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 ತಿಂದೆ ಪೂರ ಪಡ ಎಕಡೆ ಬಂದೆ ನಿನ್ನ ಬಂಜೀತ್ ಬಲ್ಲ ಹೌದಾನೆ ದಾರ ಸಮಸ್ಯೆ ಉಂಡ ಓಮಿತಿ ಅನ್ಪನ ದೇವಲ ಎನ್ನ ಬಂಜಿ ಈತ ಮಲ್ಲಾಯರ ಕಾರಣ ನಾನು ಸಮಾನಿಂಗಿ ಅಂಚನ ದಾದ ನಿಂಗಿನ ಗೊತ್ತುಂಡ ಓ ಅವಳು ದೂರಡು ಒಂಜಿ ಜಿಯೋ ಸಿಮ್ ಇತ್ತು ನಿಜ ಜಿಯೋ ಸಿಮ್ ನಿನ್ ಭಾಷೆಜ್ಜ ಜಿಯೋ ಸಿಮ್ ಹೆಚ್ಚಿನ ಜೀವದ ಸಿಮ್ ಓಹೋ ಅವೊಂಚೂರು ಗೊತ್ತಾರದಲ್ಲಿ ಸರಿ ಬಾತು ಅಪ್ಪ ಅರ್ಥ ನನ್ನತ್ತ ಅತ ಪಾತೆ ಓ ಅವಳು ದೂರಡು ಜೀವದ ಸಿಮ್ ಇತ್ತು ಜೀವದ ಸಿಂಹನ ಎಲ್ಲ ಪೋಯ ಎಲ್ಲ ಬೋಯ ಐತ ಬೀಲನ್ ಪತ್ಯ ಅತ್ಯ ಅತ್ಯ ಪತ್ಯ ಅತ್ಯ ಪತ್ಯ ಅತ್ಯ ಪತ್ಯದು ಅವೆಲ್ಲ ಬೀರಲ್ ಪತ್ತದು ಗರ ತಿರ್ಕಾದು ಓ ಮಲ್ಲ ಬಂಡೆ ಕಲ್ಲು ಐಕ್ಯ ಹಾಕಿದು ಪಂಜಿ ಪೊಡಿ ಪೊಡಿ ಆಯ್ತ ಮಾತನ್ನು ನ್ಯಾಮ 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 ತಿಂದೆ ಐತ ಎಲ್ಲೂನು ಕಟಕಟ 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 ಕಾದಂಬೆ ನೃತ್ಯ ವೈಭವನ ಅವು ಯಾರು ಕಿಂಪಿನ ಶೈಲಿ ನಿಂದಾಪನ ಅಂಚ ತುಕ ಮಲ್ಪು ಆಂಡಲ ಎನ್ನಾತ ಬಲ ಸಮ ಎಲು ತಿಂದೆ ಒರಿಜಿನಲ್ ಅವಲೇ ಇದು ಬತ್ತೆ ದಾಯ ಗೊತ್ತುಂಡ ಒಂಜಿ ವೇಳೆ ನಿಕ್ಕು ಅತ್ತನ ಇಕ್ಕು ತುಂಬಾಗ ಬಡ ಅಂಡ ಮೂಲ ಓಲಾಂಡಲ ಪ್ರಾಣಿಲು ದಿಕ್ಕಿಜಿರ ಅಡೆ ಪೋದಾಂಡಲ ವೆಂಚಿನೊಳ್ಳೆ ಅಂಚ ಅಣ್ಣ ಅಂಚಾಲ ಊರುಂಟು ಹ ಯಾನ್ ತಿಂದಂತ ಬಂಡತ ಬಂಜಿಲೇದು ಅಪ್ಪಗ ಯಾರು ತೋಟಿದ್ದೆ ಇಂಚ ಮೆಲ್ಲೆ ಇನ್ನ ಕಾಡ್ದವಿ ಅದನ್ನ ಭರತಿನ ಕಾಣ್ದೆ ಕಾರ್ದಡಿ ಅಂದು ದಾದಾವು ದಾದ ತೂಪೆ ಈತನೆಲ್ಲಿ ಪೆರ್ಮನೆ ಪೆರ್ಮರಿಯ ಓ ಒಂಚ ಈತನೆಲ್ಲಿ ಒಕ್ಕಲಾದ ಮಂತ ಯಾನವೇನ್ ಹಿಂದಿಜಿ ದಾಯ ಎಂದ ಬಂಜಿ ಗಟ್ಟಿತ್ತು ದಾಯ ತಿಂದಿಜಿ ಬನ್ನಿ ನಮ್ಮನ್ನು ಸುಂಬಗ ಬಡಾಂಡ ಆಯ ಗೌಲ ಅರಮನೆ ಟಿಪ್ಪುಜ ಅತ್ತಪ್ಪ ಒಕ್ಕ ನಮ್ಮ ಕಾಡಿನ ಕೋಯಿನ ಆಯ್ತು ಸವಿಯೇ ಬೇದತ್ತ ಅತ ಒಕ್ಕ ನಮ್ಮ ಏತು ಇನ್ನಲ್ಲ ಅವೇನು ಕೊನೊಂಡ ನಿಂಗಂದೆ ಕುಳ್ಳಿರ ಇಜ್ಜಪ್ಪ ಒಕ್ಕ ಐಕ್ಯ ಕೊನೆ ಅಂಚ ದೀತವಳು ಓನರ ಕೊನಕ ನೆನಪಲ್ಕು ಹಾವು ಅವೇನಲ್ಲ ಅವು ಪೂರ ಬಿಡು ಇತ್ತೆ ಒಂಟೆ ಗೊಬ್ಬುದು ಬಾರಿ ಸಾಕಾತು ಸೆಕೆ ತೊಂದುಂಡು ಗಾಳಿ ಬೋಡು ದಾದ ಮಲ್ಪುನು ತೋಜು ನೆತ್ತವಳು ಅಡಿಗೆ ಬೋದು ಗಾಳಿನಿದೆ ತೊನ್ಗ ತಡ ಮಲ್ಪುನು ಸರಿಯತ್ತು ತಡಪುಗ
ಸಮಯದಲ್ಲಿ ಕೇಳಿಸಿ ನಲವಿನ್ಯೋ ಉಯ್ಯಾಲೆಯಲ್ಲಿ ತಾ ಕುಳಿತೋ ಕುಳಿತೋ ದೇವಿಯು ಪಾಡುತ್ತಿಗ ಗಾಯನವ ದೇವಿಯು ಪಾಡುತ್ತಿಗ ಗಾಯನವ ಆಲಿಸುತ್ತ ವೀಣೆಯ ಪಿಡಿದಿರ್ಪ ವಾಣಿ ಈ ಬಲಿಯಲಿ ಆ ಆ ಆ
ದಾಗಿಗುನು ವೀಣೆಯ ಪಿಡಿದಿರ್ಪವಾಣಿ ಈ ಪರಿಯನೇ ಕಾನನದೆಡೆಗಾಗಿ ಕಾನನದೆಡೆಗಾಗಿನೋ ಕಾನನದೆಡೆಗಾಗಿನೋ ಅನುರಾಗದೋಡೆಂದು ಗಾನ ಪಾಡುವಳು ಇದೇನೆಂಬುದರಿಯದಾಗಿಗುನು ಆಯ್ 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 ಚಿಣ್ಣುಯ ಅತ ನಮ್ಮ ಆಳಿನಿದೆ ತೊಂಡು ಪೋಯನ ಬೋಡಾದೆ ವೀನಗಿರಿ ಪೋಯಿ ಅಡೆ ಪೋದಾನಗ ಒವ್ವ ಒಂಜಿ ಮಧುರವಾಯಿ ಸ್ವರ ಕೇಳಿನತ್ತ ನಿಕ್ಕು ಗೊತ್ತಾಂಡ ಅವು ಏನಂದು ಹ ಸತ್ಯ ಬಂದ ತುಲ ಸತ್ಯ ಬಂದ ದಾಯ ಕೇಂಡ ಆ ದೂರದ್ದು ಸ್ವರ ಬತ್ತಿ ನೀರು ಗೊತ್ತಿಲ್ಲ ಆ ಶಾರದಿನೇ ಭೂಮಿಗೆ ಜತ್ತಿದು ತನ್ನ ಮನಸ್ಸಿಡಿತ್ತಿನ ಚಿಂತೆನ ಕಳೆಯರ ಓಡಾದೆ ಈ ಕಾಂತಾರ ಅಡುಕುಲ್ಲೊಂದು ಪದ ಪನ್ಪುನತ ಅತ್ತ ಅಂದು ದಾಯಿಗ್ ದಾಯಿಗ್ ಅತ್ತ ನಮ್ಮ ಭೂಲೋಕಕ್ಕೆ ಪೋತಾಗ ಆ ಸತ್ಯಲೋಕದ ಇಡಬಟ್ಟು ನಮ್ಮಲ್ಲ ತಾನೆ ಬ್ರಹ್ಮದೇವರು ಉಪ್ಪಡು ಕಂಚಂಡ ಈ ಪನ್ಪುನು ಬ್ರಹ್ಮದೇವರನೊಟ್ಟಿಗೆ ಜೀವರಾಶಿಯನ್ನು ಸೃಷ್ಟಿ ಮಾಡ್ಬಿಡಲ್ಲ ಹಾಲು ಕೈ ತಲುಪು ದಾಯಗೆ ಬ್ರಹ್ಮದೇವರು ಅದು ಜೀವರಾಶಿಯನ್ನು ಸೃಷ್ಟಿ ಮಾಡ್ಕೊಂಡು ಐಕ್ ಜ್ಞಾನನು ಜಿಂಜವನು ಶಾರದೆ ಬುದ್ಧಿನ ಒಂಜಿ ಜ್ಞಾನ ಜಿಂಜವನು ಶಾರದೆ ಒಂಜಿ ವೇಳೆ 6 ಇಂಚು ಬತ್ತಿನ ಬ್ರಹ್ಮದೇವರು ಜೀವರಾಶಿಯನ್ನು ಮಾತ್ರ ಸೃಷ್ಟಿ ಮಾಡ್ತಾರೆ ಅಪಗ ಈ ಪುಟ್ಟು ಬುದ್ಧಿ ಇಜ್ಜಾದಿನ ಪುರ ನೀನಾರು ತುಂಬ ಬಿಟ್ಟಿದೆ ಬುದ್ಧಿ ಇತ್ತಿನ ಒಕ್ಕ ಬಿಟ್ಟು ನಾಯ ಬುದ್ಧಿ ಅಂಚನ ತೂಕ ಏರವು ಏನಂತ ತುಂಬೋಡು ಏನಂತ ತುಂಬೋಡು ತುಂಬೂರು ಏನವು ತುಂಬೂರು ಹಾ ಸರಿ ನೆನಪು ಮಲ್ಪುಗೆ ಹಾ ಬುದ್ಧಿದಿಂದ ಬುದ್ಧಿ ಇತ್ತಿನ ಯಾನಾಟ ಬಂತದು ತುಂಬೂರು ಸ್ವರ್ಗ ಲೋಕಡು ರಂಬೆ ಊರ್ವಶಿ ಮೇನಕ್ಕೆ ಆಲಂಬೂಸಿ ಮುಕುಲ್ ಮಾತಾ ನೃತ್ಯ ಮಲ್ಪುನ ಚಿತ್ತಿನ ಸಮಯ ಪದ ಪಂಪುನಾಯನೆ ತುಂಬೂರು ಆಯ ಅಕ್ಲೇನ್ ಪೂರ ಬುಡ್ದು ಇಡೆ ಬತ್ತಿದ್ದು ಕಾಡಿಡು ಓರಿಯೆ ಕುಲೊಂದು ಪದ ಪಂಪುನ ಆಯ ಅತ್ತೆ ಏರು ನಾರದೆ ಓ ನಾರದೆ ಆರು ಇಡೆ ಬರ್ಗೆ ಸಾಧ್ಯನೇ ದಾಯ ಗೊತ್ತುಂಡ ದಾಯಗೆ ಆರೆಗೆ ಒಂಜಿ ಶಾಪ ಇತ್ತೀಜ ದಾದವು ಹಾ ಏರ್ ಕೊಡ್ತೀನಿ ಹಾ ಬುದ್ಧಿ ಇತ್ತಿನ ಗೊತ್ತಾಣತ್ತ ಬುದ್ಧಿ ಇತ್ತಿನ ದಕ್ಷೆ ಕೊಡ್ತೀನಿ ಶಾಪ ಅರೆಗೆ ಉಂಟು ನಾಲ್ಕು ಒಂಥರ ಅಂಚಾದ 6 ಒಂಜಿ ಜಾಗ ಉಂಟು ನಾಲ್ಕು ಉಂಟು ಆರು ಇಡೆ ಬರ್ರೆ ಸಾಧ್ಯನೇ ಅಪಗಂಡ ಏನಿಂದು ನಮ್ಮ ಏನು ಆ ಸ್ವರಕ್ಕೆ ಬಿಕೊರ್ದು ಆಯ್ತಾ ಪೀರಾವೇ ಹೋಯ್ತು ಸ್ವರವಿಡಿದು
ಅಡರಲು ಹೋರಕ್ಕ. ತನುವಿನ ಪರಿಮಳವು ನಾಸಿಕಗೆ ಅಡರಲು ತನುವಿನ ಪರಿಮಳವು ನಾಸಿಕಗೆ ಅಡರಲು ಅರರೆ ಅರರೆ ಅರರಿ ಕೌತುಕವೇ ಪರಿಮಳವಿಡಿದು ಪರಿಮಳವಿಡಿದು ಮುಂಬರಿಯೇ ಚತುರ್ಭುಜೆ ಚಂದ್ರಕಳಾವತಂಸೆ ಕುಚೋನ್ನತೆ ಕುಂಕುಮರಾಗ ಸೋಣಿ ಪುಂಡ್ರೇಕ್ಷು ಪಾಶಾಂಕುಶ ಪುಷ್ಪಬಾಣಹಸ್ತೆ ನಮಸ್ತೆ ಜಗದೇಕ ಮಾತಗಾಯ ತೂಗಿದಳು ಈ ಆನೆಯ ದುರ್ಗಾಂಬಿಕೆ ತೂಗಿದಳು ಈ ಆನೆಯ ತೂಗಿದಳು ಈ ಆನೆಯ ದುರ್ಗಾಂಬಿಕೆ ತೂಗಿದಳು ಈ ಆನೆಯ ನಾಗಮರ್ತ್ಯಾಮರ ಯೋಗಿ ಮರ್ಯರಿಗೆಲ್ಲ ನಾಗಮರ್ತ್ಯಾಮರ ಯೋಗಿ ಮರ್ಯರಿಗೆಲ್ಲ ಯೋಗುಳ ಪಾಡುವಂತ್ರಾಗಲಯ ಗುಣವು ಯೋಗುಳ ಪಾಡುವ ರಾಗಲಯ ಗುಣವು ನಾಗಮರ್ತ್ಯಾಮರ ಯೋಗಿ ಮರ್ಯರಿಗೆಲ್ಲ ಯೋಗುಳ ಮಾಡುವ ರಾಗಲಯ ಗುಣವು ತೂಗಿದಳು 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 ಈ ಆನೆಯ ದುರ್ಗಾಂಬಿಕೆ ತೂಗಿದಳು ಈ ಆನೆಯ ತೂಗಿದಳು ಪರಿಮಳವಿಡಿದು ಮುಂಬರಿಯೇ ತರುಣಿ ಕೋಟಿ ಪ್ರಕಾಶವದು ಗೋಚರಿಸೆ ಅಚ್ಚರಿ ಅಚ್ಚರಿ ಅಚ್ಚರಿಯಿಂದ ಶೋಧಿಸಿ ಶೋಧಿಸಿ ಬರುತ್ತ ಬರುತ್ತ ಕಂಡರು ಸ್ವರ್ಣದುಯ್ಯಾನೆಯಲಿ ದೇವಿಯನು ಅರರೆ ಇಲ್ಲಿ ಬಡೆತ್ತ ಬಿಟೆಗಾರೆ ಅರರೆ ಅಮಮ ಅರರೆ ಆ ಆ ವಿಟಗಾರಿ ಎಂತ ವಿಟಗಾರೆ ನೋಡಿ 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 ಸ್ವರನ ಕೂರ್ಗಣೆಯಂತಿಗಳು ನೀರೇ ನೋಡಿ ಸ್ವರನ ಕೂರ್ಗಣೆ ಸ್ವರನ ಕೂರ್ಗಣೆ ಸ್ವರನ ಕೂರ್ಗಣೆಯಂತಿಗಳು ನೀರೇ ಶರದಿಂದು ಬದಲಿ ಹರಿಣ ನೇತ್ರೆ ಶರವೆಂದು ಬದಲೆ ಶರವೆಂದು ಬದಲೆ ಹರಿಣ ನೇತ್ರೆ ಹರಿಣ ನೇತ್ರೆ ಹರಿಣ ನೇತ್ರೆ ಚೆಲ್ವ ತರುಣಿ ಮಣಿಯೋ ಚೆಲ್ವ ತರುಣಿ
ವಿಮಲ ಗಾತ್ರೆ ವಿಮಲ ಗಾತ್ರೆ ವಿಮಲ ಗಾತ್ರೆ ಶರದೆಂದು ಮದನೆ ಹರಿಣ ನೇತ್ರೆ ಗೆಲ್ಲುವ ತರುಣಿ ಮಣಿಯು ವಿಮಲ ಗಾತ್ರೆ ಅರರೆ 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 ಬಿಟ್ಟೆಗಾರೆ ನೋಡಿ ಮರನ ದುರ್ಗಣೆಯಂತಿಗಳು ನೀರೇ ಅರರೆ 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 ಕಣ್ಣೆದುರು ದಾದ ಗೋಚರಿಸುವ ಒಟ್ಟಿ ಪೊರ್ಲ ಕಂಡಿದ ಪಣ್ಣ ಸಾಮಾನ್ಯ ಪುಣ್ಣತ್ತಾನೆ ಒಂದು ಊಲ ಇಡೆಬಲ ಇಡೆಬಲ ಸುರುಕು ಒಂದು ಊಲತ್ತೆ ನಮ್ಮ ಅರಸೊಂದು ಬತ್ತಿನ ಚಿತ್ತಿನ ಮೂಲ ಓಕೆಂಡು ದಾದ ಗೊತ್ತುಂಡ ಅಲ್ಲ ಕಂಟೆಲಿದ ಸಂಧಿ ನಮ್ಮ ಕಿಬಿಕ ಕೇನಿ ಅಲ್ಲ ಕಂಟೆಲಿದ ಸಂಧಿ ನಮಕ್ ಕೇನ್ ನಂಚಿತ್ತಿನ ಅಲ್ಲ ಮೇಯ್ತ ಪರಿಮಳನೇ ನಮನ್ ಇಡೆಗೆ ಲೆತ್ತೊಂದು ಬತ್ತಿನ ಚಿತ್ತಿನ ಪರಿಮಳ ಮಾತ್ರನ ಅಲ್ಲಿನ ಬಾಯಿಡು ವರ್ಣಿಸಾಯರೆ ಕನ್ನಡ ತೂಯರೆ ಸಾಧ್ಯನೇ ತೂವಡನಿಕ್ಕಿದ್ದೆ ತೂವಡೆನಾ ತೂವಡೆನಾ ಇಡವಲ್ಲ ಊಟ ಪೊಡಿ ಇಟ್ಟು ತೂಳ ರಾಧಾಯ ದಾಯಿಗೆ ನಿನ್ನಡ ಉಗುರಿಜ್ಜ ತುಕ ಅಂದೆ ಉಗುರು ದಾಯಿಗೆ ಗೊತ್ತುಂಡ ನಮ್ಮ ಗೋಂಟೆಗೆ ಬೋನಗ ಓಲಾಂಡ ಮುರ್ಕೋಗುಲು ದಿಕ್ಕಂಡ ಆಯ್ತ ಚರ್ಮನ್ ದೆಪ್ಪೆರ ಬೋಡಾದಿ ಉಗುರು ಉಪಯೋಗ ಗೊತ್ತಿತ್ತಿನ ಎಂದು ಗೊತ್ತಾನತ್ತ பொன்னன் தோப்பா இடபல இடபல தூட தூடே பல தூடே பரியா ಸಾರ ಕೋಟಿ ಸೂರ್ಯ ಪ್ರಕಾಶವಾದ ಜಂಗಮೆಗೆ ಉರ್ಲೆಕಾನಣ್ಣ ಎಂಚ ಸಾರ ಕೋಟಿ ಸೂರ್ಯ ಪ್ರಕಾಶವಾದ ಎನ್ನಮೇಕೆ ಉರ್ಲೆಕಾನಣ್ಣ ಅಣ್ಣ ಅಲ್ಲ ಕಣ್ಣು ತುಯನ ಎಂಚ ರಾಕ್ಷೆ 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 ಲಕ ಎಂಗು ಸೂರ್ಯ ಕಾಡ್ದ ಪೂರ ಕರಾಣಿತ ಬಡ ಗುರು ಈ ಅಪತಿದ್ದಿ ಎನೆ ಕಾಡ್ತಿಂತೆ ಉಂಟು ಅಲ್ಲ ಪುರ್ಬುಂತು ಯನ ಪುರ್ಬ ಒಕ ಎಂಚ ಉಂಡು ಎಂಚ ಉಂಡು ಮಲ್ಲಿಗೆ ಇಜ್ಜ ಮಲ್ಲಿಗೆ ಮಲ್ಲಿಗೆ ಇಂಚ ಅವು ಮಲ್ಲಿಗೆ ಇಂಚ ಅವು ಇಂಚ ದೀನಗೆ ಇಂಚ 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 ಉಂಟು ಇಂಚಲ ದಿವಲಿ ಇಂಚ ಅತ್ತ ನಿಕ್ಕ ದೀದು ಗೊತ್ತುಂಟದ ಒಕ ದಾ ಅಲ್ಲ ಹುಬ್ಬಾಂಡ ಕಣ್ಣಾಂಡ ಈ ಈ ಈ ಈ ನಾನೇ ಬಿತ್ತಾನ ಕೂಲಿಯಾ ಕೂಲಿ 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 ಬಂದು ಬಂದು ಅಲ್ಲ ಕೂಲಿ ಇಂಜ ಇಂಚಿನ ಇಂಜ ಬಂದುಕ ಪನು ತುಕ ಇಯೆ ಬನೋಡತ್ತ ಉದ್ದಿತ್ತಿನ ಆಯ್ತಾ ಬಂದುಕ ಅತ್ತೆ ನಿಕ್ಕ ತೆರಿನ ಈ ಬನೋಡು ಯಾರು ಉದ್ದಿತ್ತಿನ ಎಂಚ ದಾಳಿಂಬೆ ದಾಳಿಂಬೆ ದಲ ಕಿಜ್ಜ ದಾಳಿಂಬೆ ಇದು ಇಯನ ಕೂಲಿ ಬೊಲ್ದು ಪುನ ತಮ ಕೆಂಪು ಪುನ ದಾಳಿಂಬೆ ಇಂಚ ಕೆಂಪು ಅದು ಕೂಲಿ ದಲ ಕಪ್ಪು ಯಾನ್ ಎಂಜಿನ ಕೊಡು
ಉದಾಹರಣೆ ಉದಾಹರಣೆ. ಅಂದತ್ತ ಹಾ ಕೊರ್ನೇನು ಯಾನಿಕೇನು ಈಕೇನು ಹಾ ಅವು ಚೂರ್ ತಪ್ಪು ಗೊತ್ತಾನೆ ಅವಿ ಬುದ್ಧಿ ಜನ ಆವು ಹಾ ಇತಲೆ ತುಯ್ಯ ಹ್ಮ್ ಹೆಂಗ್ ಕಾಪುದಲ್ಲ ಅಲ್ಲಿ ಇನ್ನಗೊಂದತ್ತ ದಾದಾಪುಡು ಅಕ್ಕ ಸೊಡಿತ್ತಿನ ಹಾ ಏರ್ ಬನ ಏರು ಏರ್ ಬನ ಏರು ಅಕ್ಕ ಸೊಡಿತ್ತಿನ ಮಿಂಚಿನ ಗೊಂಚಲ್ ಹಾ ಹೇಗೆ ಬತ್ತೆ ಬೂರ್ದುಣ ಹಾ ಬೂರ್ದುಣ ಹಾ ಇಜ್ಜತ್ತ ಇಜ್ಜಿ ಅಂಡೆ ಎಂಕಲ್ ತೂನ ಕಂಚ ಆವುದು ನನ್ನ ಅಂದ ಅಂದು ಹ್ಮ್ ಎಂಕು ಮೊಲೆ ತೂನ ಗೊಂಚಿ ಪತ್ತೆ ಓ ಹೋಗೇನು ಅನು ಕನ್ನುಲು ರಡ್ಡು ಆ ಯಾವು ಜನ್ನ ದಾನವು ಎಂಚ ಕಣ್ಣೆಲ್ಲ ನಟ್ಟು ಕನ್ನುಲು ರಡ್ಡು ಯಾವು ಜನ್ನ ಮೊಲ್ಲ ಪೊರ್ಲು ತೂಯರೆ ಕೂಡ ನಟ್ಟು ಕನವಡ ಗೊತ್ತಾಂಡ ಅರ್ಥಾಂಡ ಅರ್ಥ ಆಂಡು ದುಮ್ಮು ಬನ್ನಡ ಪನೆ ನಾಲೈ ಎನ್ನ ಎಂಚ ನಾಳೆ ನಿನ್ನನೆ ಬೊಕ ಎನ್ನ ನಾಲೈ ಎನ್ನ ಹಾ ಅನ್ನೋಡ ಪನೆ ಮಗುರು ಜನ್ನ ಹಾ ನಾಲೈ ಎನ್ನ ಹಾ. ಮಗುರು ಜನ್ನ ಹಾ. ಮೊಲ್ಲ ಪೊರ್ಲು ಪನಿಯರೆ ಗೊತ್ತಾಂಡ ಹಾ ಎಂಕು ಬರ್ಪುಜಿ ಹಾ ಎಂಕ ಆಪುಲ್ಲ ಇಜ್ಜಿ ಹ್ಮ್ ದಾ ಹ್ಮ್. ಈ ಎಕಡೆ ದಾದನ ಪೊರಂಗಿತ್ತಪ್ಪ ಹಾ. ತುಕ ಇತ್ತೆ ಬನ್ನ ನಿಕ್ಕು ಪನೋಡೆತ ಪನುಡೆ ದಾದ ಗೊತ್ತುಂಡ ಹಾ ಮೊಲೆನು ತೂನಗ ತುಲಗ ಆ ಪೊರ್ಲುಡೆ ಪೊರ್ಲಾಯ್ನಾಯ್ ಹಾ. ಏರ್ ಗೊತ್ತುಂಡ ಕಾಮೆ ಹಾ ఆయన కన్ముద బిరు ಹಾ ಐತ ಪೂತ ಪಗರಿ ಹಾ ಆ ಪೂತ ಪಗರಿದ ಹಾ ಗುಣನೇ ಮೂಲ ಹಾ ಆ ಪಗರಿದ ಹೇ ಪಗರಿಯೇ ಮೂಲ ಹೇ ಅವೇ ಅವು ಆಲು ಒರುವಾದ ಮೂಲ ಬತ್ತು ಸಿಂಗಾರ ಹಾ. ಅದು ಕುಲ್ದಲ ಹಾ ಒಂಜಿಲ ಗೊತ್ತಾಪ ಹಾ ದಾದ ಗೊತ್ತುಂಡ ಗೊತ್ತಾಪುಜ ಗೊತ್ತಾಪ ಗೊತ್ತಾಪುಜ ಪನ್ನೆರಡು ಹ ಹಾ ಅತಿ ಈತ ಬಂಡತೆ ಯಾವ್ಜ ಯಾವ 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 ಪೂರ ತೆಲ್ತೊಂದುಲ್ಲೆ ಬೊಕ್ಕ ಹ ಇತ್ತೆ ನಮ್ಮ ಬಾತಿ ಎಲ್ಲತ್ತೆ ಅತ್ತಿ ಅಲ್ಲ ಕೊರುಳುಳಿ ಅಲ್ಲ ತುಯ್ಯೆ ಈಲ ತುಯ್ಯೆ ಬೊಕ ದಣ್ಣ ತುರುಕಿ ಅಂತಿ ಈಯೆ ತೂದುಪ್ಪಡು ಹ ಬೊಕ್ಕ ತುಯ್ನ ಯಾನತ್ತ ಹ ಎಂಕ್ ನನ್ನ ಜೀವಾಗ ತಡೆಯುಜಿ ದಾನೆ ನಾ ಕೇನು ಗೋಡೆದಲ ಕಾವ ಎಂಚಿನ ಏನನ್ನು ದಾದೆ ಗೋಡೆ ಅಲ್ಪ ಜಪ್ಪೆರಬಹುದು ನಾ ಅಲ್ಪ ಮಿತ್ತು ಮರಕ ದ್ರಾಕ್ಷಿ ಅವನ ಮಾತ್ರಯ ಹಾ ಕಲ್ತೆ ಕಲ್ತೆ ಆಪುಜವು ನಾ ಸರಿ ಉಳ್ಳ ತುಳಂದ ಇಜ್ಜನ ಹಾ ಬೊಕ್ಕ ಹಾ ಕಾಣಲ ಮಲ್ಪೆ ಇಷ್ಟರ ಮಲ್ಪೆ ಹಾ ಬೊಕ್ಕ ಯಾನೇನು ಅವಳು ಎತ್ತೊಂದು ಬರ್ತೀನಿ ಯಾನೇ ನೀನು ಈ ಆದಿಪ್ಪಡು ಮಲ್ಪುಣ ಯಾನತ್ತಯ ಹಾ. ಹಾ ಹಾ. ದಾ ನನ್ನ ಎಂಕು ಜೀವ ತಡೆಯುಜಿ ಹಾ. ಯಾನ ಮದ್ವೆ ಅನ್ನ ಒಲೆ ಇಡೇವಲ್ಲ ದಾನೆ ಈ ಮಲ್ಲನ ಯಾನ್ ಮಲ್ಲ ಬೊಕ್ಕ ಹಾ ಈ ಮಲ್ಲನ ಯಾನ್ ಮಲ್ಲನ ಈಯೆ ಯಾನಿ ಈಯೆ ಈ ಸುರುತುವಿನ ಯಾನ್ ಸುರುತು ಈಯೆ ಈ ಸುರುತುವಿನ ಯಾನ್ ಸುರುತುವಿನ ರಡ್ಡು ಸಾಲಿ ಕೇನೋಡಾಪನು ಈಯೆ ಹಾ ಹಾ ಅಂಚಾದು ಹಾ ಸುರುತುವಿನ ಯಾನ್ ಈಯೆ ನಿಕ್ಕು ಬತ್ತೆ ಪಣ್ಣಿನಿ ಯಾನ್ ಈಯೆ ಅಂಚಾದು ಹಾ ಮೊಲೇನು ಯಾನೆ ಬರು ಅವ ಅಪ್ಪುಜಿ ದಾಯಿ ಬೊಕ್ಕ ತುಯಿನಾಲಿ ಯಾನು ಬೊಕ್ಕ ತುಯಿನಾಯಿ ಒಕ್ಕಲುವಿನಕ್ಲೆಗೆ ಅವು ಉಂದುವೆ ಇಜ್ಜಿ ಲೆಕ್ಕೋಗೆ ಇಜ್ಜಿ ಪ್ರಾಶಸ್ತ್ಯ ದಾ ಇಜ್ಜಿ ಬೊಟ್ಟಿ ಯಾನು ಮದ್ವೆ ಅಪ್ಪ ಯಾನು ಮದ್ವೆ ಅಪ್ಪ ಯಾನು ಮದ್ವೆ ಅಪ್ಪ ಎಗ್ಗೋ ಎಂಕು ಬೋಡಿ ಅಪ್ಪು ಹೋಗಿ. ಮೆಲ್ಲ ಇಡಬಲ ಮತ್ತೆ ಮುಕ್ಕಿ ನೆನೆಪಾಂಡ ದಾದಾ ನೆನೆಪಾಂಡ ಇಜ್ಜಿ ನೆನೆಪು ಮಲ್ಪು ದಾದ ಗೊತ್ತುಂಡ ಸತ್ಯಲೋಕದ ಉಳ್ಳಾಯಿ ಹಾ ವೆಮ್ಮೇರು ಕೊಟ್ಟಿನ ಚಿತ್ತಿನವರ ಅವಂದು ಅಖಂಡ ಬ್ರಹ್ಮಚರ್ಯ ಪಾಲನೆ ಮನ್ಪುರ ಮುಟ್ಟ ಹಾ ನಮಕ್ ಮರಣ ಇಜ್ಜಿಂದೆ ಪಂತೆ ನಿಜ ಒಂಜಿ ವೇಳೆ ಹಾ ಈ ಹಾ ಅತ್ತಂದ ಯಾನ್ ಹಾ ಅತ್ತಂಡ ನಮ್ಮ ಇರುವೆರು ಹಾ ಮೊಲೆನು ಮದಿಮೆ ಆಡಿನ ನಾಂಡ ಹಾ ನಮಕ್ ಉಳಿಗಾಲ ಇಜ್ಜೆ ಇಜ್ಜಿ ಅಂಚಾಂಡ ದಾದ ಮಲ್ಪು ದಾದ ಮದ್ವೆ ಮೂರು ನಮಗೆ ಸರಿಯತ್ತಮ್ಮ ಅಂಚಾಂಡ ಮೋಲ್ ಸುಭಾಸನೆಗೆ ಸರಿ ಓ ಸಿಂಹಾಸನ ಉಳ್ಳೆ ಹಾ ಅಲ್ಲೇ ಆಯಡ ಪಂಡಿದು ಹಾ ಮೊಲೆನ ಮೋಲೆ ಆಯ್ತು ಸರಿಯಾಗಿ ಜೋಡಿ ಅಡೆ ಆಯ್ತು ಬೋದು ಧರಣಿಯರೆಲ್ಲ ಸಂಚರಿಸಿ ಜೋತಿಸಿದೆವು ಅಣ್ಣ ದೇವ ನಿನ್ನ ನಿರಂತ ಕೊಂಡಾಡುತ್ತಲಿರುವರು ತ್ರಿಜಗತಿ ಅಣ್ಣ ದೇವ ಅಣ್ಣಯ್ಯ ಭಾರಿ ಸಂತೋಷ ಅಂದಿಕ್ಲಂತು ಅಣ್ಣ ಎಂಗುಲು ಪೋಯ್ನಿ ಕೋಟೆ ತೇರಡೆ ಕಂಡು ಇನ್ನು ಆಗ್ನೇದಾದ ಸುರಲೋಕ ಎನ್ನ ವರ್ತಮಾನ ತಿಳಿಯುವ ನಡುವೆ
ದಾನೆ ಹೆಚ್ಚಿನ ಬುದ್ಧಿ ಆ ಬನ್ಮಾತೆ ಏನ ಹೆಸರುವಂತೆ ಅಂತ ಕರ್ಮದ ಬಿರುಬತ್ತೊಂದು ಪಗಾರಿಲೇನು ಬಿಡಿ ಉತ ಪಗಾರಿಯನ್ನ ತಿಗಲಿಗೆ ನಾಟಿ ಆಮ ಹೊರಡದವರಲ್ಲಿ ಹುಡ್ಕಾಡೋದು ಆ ಬಣ್ಣನ ಮದುವೆ ಆವಡೆ ಕೈ ಪತ್ತೋಡೆ ಬಂತು ನನ್ನ ಚಿತ್ತಿನ ಅಂಗಾರ್ಪ ಯೋಚನೆ ಮಲ್ಪುನಾಗ ಒಬ್ಲೇಳಿದ್ರು ಅವು ಕೆಲಸ ಐಕೊಂದು ಜನ ಬಡತ್ತ ಇವತ್ತು ಜನ ಉಳ್ಳರಯ್ಯ ಬಂದದು ಹಿರಿಯ ಆಯ್ನ ಚಿತ್ತಿನ ಭಾರಿ ಜ್ಞಾನಿ ಆಯ್ನ ಚಿತ್ತಿನ ಸುಗ್ರೀವಲ್ಲಿ ಓಲ ಸುಗ್ರೀವ ಬರಡು ಕೇಳಯ್ಯ ಸುಗ್ರೀವ ಬೇಡ್ವೆನದ ನಿರಿತ ಜೀವ ಜಾಲವಲ್ಲೊಂದು ಮಾರ್ತಿಯನೋ ಕೇಳಿದನು ಮೆರೆವ ಕದಂಬ ಮರದೊಳಗೆ ಉಯ್ಯಾಲೇರಿ ಸತಿ ಮೆರೆವಳಂತೆ ಮೆರೆವ ಕದಂಬವನವನೆ ಪೊಗುತ್ತಾಯ ಮೆರೆವ ಕದಂಬವನವನೆ ಪೊಗುತ್ತಾಯ ತ್ರೈ ಜಗದಂಬಿಕೆಯ ಲಾವಣ್ಯವನು ನೆರೆ ಕಂಡು ಸುಗ್ರೀವ ಹಂಬಲಿಸಿದನು ಶಿವಜಿವ ಸ್ಮರನಂಬಿ ಗುರಿ ಸಿಲುಕುತಲಿ ನಮ್ಮಯ ಶುಂಭ ಕೆಟ್ಟನೆನುತ ಶುಂಭನಾಜ್ಞೆಯೊಳೈ ಕಾಡಿಗೆ ಬರೋಂದಿಲ್ಲ ಆಲೋಚನೆ ಮಲ್ಪುಣ್ಯ ಈ ಪ್ರಾಯೋಡು ಬೋಡ ಎಂಕಲಿಗಂದು ವಯೋವೃದ್ಧಿಯ ಜ್ಞಾನವೃದ್ಧಿಯ ಸುಗ್ರೀವ ಪಂಡೇರು ಅಂದು ಅಂಚ ನಿವೃತ್ತಿ ಆವಕನ ಐಕಲ ಅವಕಾಶ ಕೊರ್ಪುಜೆ ಶುಂಭದಾನವೇ ಮಂತ್ರಿಯ ಸ್ಥಾನೋಡು ಕುಲ್ಲಾದ ಬೋಡಾಪಿನ ಅನುಭವನು ಆ ಬೋಟ್ನಂತಿನ ಸಲಹೆನು ಇದಮುಟ್ಟ ಕೊರೊಂದು ಬತ್ತೆ ಇಂಥ ದಿನಡು ಶುಂಭನ ಆಜ್ಞೆ ಕಾಡಿಗೆ ಪೋ ಸಣ್ಣ ಮುಂಡೇರು ತೂದು ಬೈದಿನ ಅವನು ಪೊನ್ನೊರ್ತಿ ಉಳ್ಳೋಡು ಕದಂಬಾವನೋಡು ಅಲ್ಲಿ ಸೊಂದು ಬಲ ಸಂಧಾನ ಮತ್ತು ಸೊಂದು ಬಲ ಪಾಂಡೇರು ಅಂಚಂದ ಕಾಡಿಗೆ ಬೈದೆಯನು ದಾದ ತೂಪಿನಿ ಹಿಡ್ತುಂಬು ಕದಂಬಾವನು ಎಷ್ಟೋ ಸಲ ಬೈದೆಯನು ಜವನಾದಿಗೇಡು ಒಂದು ಸಮಯ ಕರೆದುಕೊಂಡು ಅದಾಗ ಕತ್ತಲಾದಿತ್ತು ರೀಚಿ ಇತ್ತೆ ತೂನಗ ಕದಂಬಾವನ ಬೊಲ್ಪು ಆದ ತೋಜೊಂದುಂಡು ಒಂಜಿ ಕಡೆಗೆ ತೂಪೆ ಒಯ್ನೊಡುತ್ತೆ ಅಂಚಿನ ಪ್ರಕ್ಷಿಲು ಒಟ್ಟು ಗೊಬ್ಬೊಂದುಲ್ಲ ಇಲಿಯ ಪೆತ್ತನ ಒಟ್ಟು ಗೊಬ್ಬೊಂದು ಪುರ ಸನ್ನಿವೇಶನೆ ಅಂತ ಒಂದುಲ್ಲ ಬೊಕ್ಕೊಂಜಿ ಕರೆಯಿಟ್ಟು ಹಾವು ಮುಂಗುಸಿ ಒಟ್ಟು ಗೊಬ್ಬೊಂದುಲ್ಲ ಒಂದು ದಾನ ವಿಚಿತ್ರ ಮೂರು ದಾದನಾ ವಿಶೇಷ ಒಪ್ಪೋಡು ತೂಕ ಆ ಪೊನ್ನೊಡ್ತಿ ಉಳ್ಳೋಡು ಬಂದಿನ ಅದೇ ನಾಡೊಂದು ಬೈದಿನಿ ತುಂಬೋಪೆ ನಾಡೊಂದು ಬೋಪೆ ಒಲ್ಪ ಒಲ್ಲೆಡು ತೂಪೆ ತೂಪಂದು ಆಕಾಶಡು ಜತ್ತದ ಬೈದಿನ ಉಯ್ಯಾರೆ ಆ ಬಂಗಾರದ ಉಯ್ಯಾರೆ ಕುಲೊಂದು
ಸಾಮಾನ್ಯ ಬೊಣ್ಣ ಹತ್ತಂದು ಆಲೋಚನೆ ಮಾಡ್ತೆ ಏಕವಚನ ಇಂದು ಪಾತ್ಯನಾಥ ಅವಕಾಶ ಹೆಚ್ಚಿ ಚಂಡ ಮುಂಡೇರು ತೂದು ಪೋಯರು ಹಗಲು ಶುಂಭಾಸುರಗ ಬಂಡೇರು ಶುಂಭದಾನವೇ ಅದನ್ನೇ ಮತ್ತೆ ಅವಳು ಪಂದು ಆಲೋಚನೆ ಜೈದೇನ ಕಡಪುಡ್ದೆ ಕೆಟ್ಟಿಣೆ ಕಲ್ಲ ఆయనే కేటిన తిడి రక్కస కులనే కెట్టాదు గుడియవన్న ಯೋಚನೆ ಇಂಕ ಬರೊಂದುಂಡು ಅಪ್ಪಿರ ತೂದು ಒಂದು ಏರನ್ನು ಗೊತ್ತಾಣಿ ದೇವಿ ಅತ್ತ ಒಂದು ಇಂಕಲ ಜಗನ್ಮಾತೆನೇ ಆದಕ್ಕು ಆರೆ ಅತ್ತ ಒಂದ ಈ ಕದಮ್ಮವನುಡು ಮನುಷ್ಯರೇನೆ ಬಾಕಿದಗಲೇ ಬರ್ರೆ ಕೋಡಿಗೆ ಅವನು ಕ್ರೂರವಾಯಿನ ಪ್ರಾಣಿಲು ಒತ್ತದು ಎಲ್ಪೆರ ಬನ್ಪಿನಂಜಿ ಉದ್ದೇಶತ್ತಿನ ಕೊಟ್ಟುಡು ಒಂದು ಪೊಣ್ಣೊರ್ತಿ ಕಾಡು ಉಳ್ಳೋಳು ಮಣ್ಣ ವಿಚಿತ್ರನೇ ಆದಕ್ಕು ಅವಳು ಯಾನ ಬೈನ ಕಾರ್ಯ ಅಪ್ಪೆಡ ಪರಡಾತ್ಲೆ ಅಪ್ಪೆರೆ ಜನನಿಗೆ ಭಿನ್ನಗವನು ಕರುಣದೊಡಿನುದೋ ಜನನಿಗೆ ಭಿನ್ನಗವನು ಕರುಣದೊಡಿನುದೋ ವನದಲ್ಲಿ ಕುಳಿತಿರ್ಪುದೇಕೆ ಸನುಮತವಲ್ಲಿದು ನಿನಗೆ ಬೇಡುವಿನೊಂದು ಧನುಜೇಶ ಶುಂಭನ ಬಯಕೆ ಜನನಿ ಕೇಳ್ಬಿನ್ನಗವನು ಕರುಣದುಳಿಂದು ಜನನಿ ಚಂಡ ಮುಂಡೇರಿರೇನು ತುಯ್ಯರ್ಗೆ ಈರ್ನ ರೂಪಲಾವೇನೇನು ತೂದು ಶುಂಭದಾನವಡ ಪನ್ನಗ ಇದನ್ನು ಮದ್ಮ್ಯಾವಡು ಬಂದು ಆಲೋಚನೆ ಮಲ್ದಿ ಐಕ್ ಕೊಡ ಸನ್ನಾನ ಮಲ್ದಿ ಇದರಲ್ಲಿ ಸೊಂದು ಬರ್ರೆ ಪಣ್ಣ ಕಡಪುಡ್ದೆ ಅಪ್ಪೆರೆ ಶುಂಭದಾನವೇ ಮೂಜಿಲೋಗಲು ಗೆಂದುದು ಮಲ್ಲ ಒಂಜಿ ವಿಜೃಂಭಣೆಡು ಮೆರೆಪಿನ ಕೊಡ್ತು ಅಪ್ಪೆರೆ ಅತ್ತ ಅಂದ್ರೆ ಓಡ್ದಾದು ಪದ್ದೆ ಅಂಗಾರ ಉಂಡು ಅಪ್ಪೆರೆ ಇನ್ನೊಟ್ಟು ಬರಡು ಬರಡು ಈತ ನಡೆದರೆ ಎನ್ನ ಕದನವ ಧೂರ್ತ ಶುಂಭಾತುರಿಗೆ ಬೀಡುವ ದೂತರಿಲ್ಲಿದ್ದಿರುತ್ತ ಅಸುವಾತಗಿತ್ತು ಕದಂಬ ಕಾಡಿಗೆ ಆ ಶುಂಭನ ಅಮಾತ್ಯ ಆಯಿನಂಚಿತ್ತನ ಸುಗ್ರೀವೇ ಬಜ್ಜ ಬಜ್ಜೋಗುಲ ಶುಂಭನ ಸುಗಿತೊಂದು ಬತ್ತೆ ಆಯ ಸುಗಿತಿನಂತೂನಗ ಎನ್ನ ಮುಗುರು ತೆಲಿಕೆ ಆಯ್ದು ಶಾಪಾದ ಪರಿಣಾಮ ಆಂಡತ್ತ ಎನ್ನ ತೆಲಿಕೆಗೆ ಸೈತಬೂರಿನಂಚಿತ್ತನ ಆಯನ್ ಯಾನು ತೂದುಕುಲ್ಲುನ ದೂತವದೆ ಪಣಪನವು ಸರಿಯತ್ತು ಆತ ಮಾತ್ರ ತಂದೆ ಈ ಪೊರ್ತುಡು ಯಾನ ಆಯನ ಅಂಚನೆ ಬುಡಿಯರಾಪುಂಡೋ ಅಂಚನೆ ಬುಡುಂದುಂಡ ಎನ್ನ ಸುದ್ದಿನ ಆ ಶುಂಭಗೆ ಏನು ತೆರಿಪಾವನಕ್ಕಲು ಆ ಶುಂಭಗ ಎನ್ನ ಸುದ್ದಿನ ತೆರಿಪಾವುಡು ಐಕಬೋಡಾದ ಸುಗ್ರೀವೆ ಬದುಕೊಡು ಎನ್ನ ಕರುಣೆದ ತೆಲಿಕೆದ ಹೊರಟು ಆಯನ ನಿದ್ರೆನಾ ಹೆಂಚಿನ ಅಪ್ಪಾಜಿ ದಿಕ್ಕೇರು ಅಪ್ಪಾಜಿ ಕೇಳಿ ಇಟ್ಟು ಬೇಗ ಬರ್ತಾನ ಮಗನಿಗೂ ಏನಂಗ ಅದಕ್ಕೆ ಉತ್ತರ ಕೊಡ್ತಾನ ಉತ್ತರ ಕೊಡ್ತಾನ ಯಾರು ಅವರು ಯಾರು ಮೂರುಳ್ಳ ಅಪ್ಪಂಡೆ ಯಾನು ಕಣ ಕಟ್ಟಿಟ್ಟತ್ತೀಯ ಸೈತಿನ ಸೈತದ ಪುನರಪೇಂದು ಜನ್ಮ ಎಂಚಾಡು ಅಪ್ಪಡೆ ಎರಡು ಕೆರ್ನಿಯರು ಬದುಕೈ ನೀರು ನಾನು ಒಂದು ಆಲೋಚನೆ ಮಾಡ್ತೀನಿ ಅಪ್ಪೆರಡ ವಿಷಯವೇ ನಾನು ಪಂಡ ಬೈದಿನ ಕಾರ್ಯ ಕಜ್ಜ ಶಂಭುದಾನ ಕಡಪುಡಿನ ಪನ್ನಗ ನಾನು ಮೂನಡೆ ತೆಲಿಕೆನ್ ತೂನಗ ಯಾನು ಬೂರಿಯ ಐತೇನು ಸೈತ್ಯ ಅಪ್ಪಂಡ ಎರಡು ಕೆಪ್ಪಿನ ಅಧಿಕಾರದ ಉಂಡು ಬದುಕೋನ ಶಕ್ತಿಲಾರಡು ಉಂಡು ಸೃಷ್ಟಿ ಸ್ಥಿತಿ ಲಯ ಮೂಜನ್ನ ಒಂಚು ಕೈಟ್ ಪತ್ತೊಂದಂಚಿನ ಅಧಿಕಾರ ಇತ್ತಿನಂಚಿನ ಅಪ್ಪೇರು ಯಾನ ತಪ್ಪು ಮಂತೆ ಅಂಡ ಹರಡನಿ ಕೊಟ್ಟುಡಿ ಅನ್ ಕಿರೋಡ ಯಾನ ಜೀವ ಮಲ್ತೀರೆ ನಾನು ಪುನರಕ್ಕೆ ಜನ್ಮ ತಿಕ್ಕುಡನ್ ಅಪ್ಪೆರಡ ಕಿರೋಡ ಅಪ್ಪೆರೆ
ಬೆದರದಿರಯ್ಯ ಬಿಡುದನೆನ್ನಲಾಲಿತು ಅಧಿಕ ಶುಭಾಗ್ಯನೆಂದು ಅದನ್ನವನೆಲ್ಲವ ಮೊದಲೇ ತಿಳಿದಿರೆ ಈ ವಿಧ ಬೇಳಲ್ಯಾಕೆ ಬಂದು ಸುಗ್ರೀವ ತೆಲ್ಪಡೆ ಅಪ್ಪರೆ ತೆಲ್ಪಡೆ ಗೋಡಿಯಾಪಣೆ ಓಡಿಯಡ ಸುಗ್ರೀವ ಗೋಡಿಯಾಪಣ ಅಪ್ಪರೆ ಇತ್ತ ಯಾನು ತೆಲಿಕೆ ತೆಲಿಪುಜಿ ಓ ಸುಗ್ರೀವ ಓ ಯಾನು ತೆಲ್ತಿ ಬೆಟ್ಟಿಗೆ ಸೈತು ಮುರಿಯನ ಅಂದಪ್ಪರೆ ಕೈಂಚ ಬದುಕಿದ ಬತ್ತ ಈರೇ ಬದುಕಾಯಿನಪ್ಪರೆ ಅಪಗಂಡ ನಿನ್ನ ಸಾವುಗುಲ ನಿನ್ನ ಪುಟ್ಟುಗುಲ ಯಾನೇ ಕಾರಣ ಪನ್ಪುನವೆನು ತಿಳಿಯನ ಖಂಡಿತ ಗೊತ್ತಾಣ ಬೋಡಿಗೆ ಮಲ್ಪೊಡ್ಚಿ ಬೋಡಿಗೆ ಮಲ್ಪೊನುಚ್ಚಿ ಓ ನಿನ್ನನ್ನು ಕೆರಿಯರ್ಲ ಗೊತ್ತುಂಡು ಬದುಕ ಎಲ್ಲ ಗೊತ್ತುಂಡು ಈತ ನೇಟ ಈ ಅನ್ನದರು ಸುಗಿತಿನ ನೇರನ ಪನಿಗೆ ಆ ಶುಂಭ ರಕ್ಕಸನು ಸುಗಿತ ಸತ್ಯ ಶುಂಭ ಮಣಪನಾಯ ಭಾರತ ಆಕತ್ತದಾಯನ ಮೂಜಿಲೋಕನ ಆಳುನಾಯನ ಆಳುನಾಯನ. ಶುಂಭೆತ್ತ ಶಂಭುವ ಬರಡೆ ಅಂಚಿತ್ತಿನ ಶುಂಭಗೆ ಸರಿಯಾಗಿ ನಿಂಚಿತ್ತನ ಉತ್ತರ ಕೊರಿಯರು ಕೂಡ ಅದೇ ಯಾನು ತೂಕರಿಂದ ಉಜ್ಜಲ್ಡು ಕುಲ್ದೆ ಓ ಈತ ನೇಟ ಅರ್ಥಾಡಪ್ಪರೆ ಈತ ನೇಟ ಈ ಶುಂಭನ ದಾಸೆ ಆದಿತ್ತ ಈ ನಿರ್ದು ಬೊಕ್ಕೋ ಈ ಎನ್ನ ದಾಸೆ ಆವಡುತ್ತ ಅಪ್ಪರೆ ಆ మనొంజి జన్మత్తుండ గొత్తుజే ఉండొచ్చినాడు ఇర దాస అభినంచోని అనుగ్రహ మల్పొడకొన్న నటొందుల్లదే ನಾನೊಂಜಿ ಜನ್ಮ ಬಡ್ಚಿಯ ಓ. ಈ ಜನ್ಮಡ ಎನ್ನ ದಾಸೆ ಆವಡು ಓ. ಈ ಶುಂಭ ನಡೆಗೆ ಹೋವಡು ಓ. ಎನ್ನ ಓಲದ ಒಕ್ಕನನು ಆ. ಪಾತರದ ಹೊರಟು ತೆರಿಪಾವಡು ಆ. ದಾನಿಗೆ ಶುಂಭಗೆ ನನ್ನ ಮದಿಮೆ ಆವಡುಗೆನ అందಪ್ಪರೆ ಒಂದು ಸಂಗತಿ ತೆರಿಪಾಲ ಆ. ಮದಿಮೆ ಅಪ್ಪನೆಕ್ಕ ಅಡ್ಡಿ ಇಚ್ಚಿ ಓ. ಮದಿಮೆ ಆವಡು ನಂಡ ಆ. ಎನ್ನ ಒಂದು ಸೆರ್ತು ಉಂಟತ್ತ దాదప్పరే ಆ ದಾದ ಸೆರ್ತಂದ ಕೇಂಡ ಆ. ಎನ್ನ ಮದಿಮೆ ಆವಡಾಯಿನ ಕುಲು ಆ. ಎನನ ಓ. ಕೈತದ ಪೆಟ್ಟಡಿ ಎನ್ನನ ಗೆಂದದ ಬರಡು ఓహో ಕಾಲೆ ಕೈತಡಿ ಎನ್ನನ ಗೆಂದುನತ್ತೆ ಆ. ಎನ್ನ ಅಹಂಕಾರನು ಇರುಪುನ ಕುಲಾವಡು ಓಹೋ. ಆತ ಮಾತ್ರ ತಂದೆ ಓ. ಎನ್ನ ಎದುರು ಆ. ಕಣ್ಣಿಗೆ ಕಣ್ಣು ದೃಷ್ಟಿಗೆ ದೃಷ್ಟಿ ಆ. పొట్టೆಗೆ పొಟ್ಟೆ ತಾಂಟದುಂತುದು ಕಾದು ನಕುಲಾವಡು ಐಕಬೋಡಾದ ನಿನ್ನ ಶುಂಭನ ಮದಿನಾಪುನಂಚಿತ್ತಿನ ಆ ಪುರ್ಪ ಮಾಲೆನು ಎನ್ನ ಕರ್ತಲದ ಕೊಡಿಕ ದೀತೆ ಅವೆಲ್ಲರಿ ಸೇರಬೋಡು ನಿತ್ತುಂಡ ಕರ್ತಲದ ಕೊಡಿಕ ಉತ್ತರ ಕೊರಿಯರೆ ಇಡೆಗೆ ಬರಿಯರೆ ಬರೆ ತೋ ಎನ್ನ ಪಾತ್ರನಾಗಿ ತೆರಪಾಲ అర్థాడప్పరే కొట్టాడు శుంభదానదే అనే విషయం తెలుసుకుంటావే ಧಿಕ್ಕರಿತ ನೀತಿಗಳ ಧಿಕ್ಕರಿಸಿ ನೀತಿಗಳ ಸಮರಕ್ಕೆ ಗೆಳೆದಳು ಎನ್ನ ಹುಲು ಕಮಲಾಕ್ಷಿಯನ್ನು ವರಿಸದಿರಿ ಇನ್ನೇ ತಂಗಿ ಮಾಡುವೆ ಕದಂಬ ಗಾಡು ಕುಳಿತಿದ್ದ ಕೊನ್ನಡ ಎತ್ತೊಂದು ಮಲ ಬಂದದು ಸುಗ್ರೀವನ ಕಡಪುಡಿಯ ಸಂತಾನನ ಧಿಕ್ಕಾರ ಮಾಡ್ತಾರೆ ಆದ ಬಂಡಲ್ಗೆ ಸುಗ್ರೀವಂತ ಶಂಭುವೆ ಬರಡ ಯಾರು ಕೂಡ ಬಂದಿರಂತ ಪಾತ್ರ ಬಂಡಲತ್ತ ಅಪ್ಪಣ್ಣ ಮೊಳೆಯನ್ನು ಬರಿತೊಂದು ಬರಡು ಐಕಿಯರುಲ್ಲರು ಸುರಾಕ್ಷ ಬರಡು ಕರೆದಿದ ಹಬರವೇನು ಕರೆದಿದ ಹಬರವೇನು
ದೈತ್ಯೇತ ನೀನು ರುಗಿದ ಕಾರ್ಯವನ್ನು ತಕ್ಷಣ ಮಾತ್ರ ಚಿಕಿತ್ಸಿಸಿ ಬರುವಂತದ್ದು ತೀರ ನಾರಿಗೇನು ಇನ್ನ ಪಾದ ಮೂಲ ಮತ್ತು ಸುರುಕಾದ ಅಡ್ಡಪೂರ ಬೇಗ ಬೇಗನೆ ಬೇಗ ಬೇಗನೆ ಉಮ್ರಾಕ್ಷ ಈ ಕಲಕುಮರಣ ಬಂದ್ಬಿಲಕ ಎತ್ತಿನ ಚಿತ್ರ ವಾಕ್ಯನ ಪರಿಪಾಲನೆ ಮಲ್ಪರೆ ಓಡಾದ ಯಾನೋ ಸಮಸ್ಥಾನಗ ಮತ್ತು ಉಂಟಿ ಚಿತ್ರ ಕೊಟ್ಟು ದಾದಾ ಒಳಗೆ ನಡೆದ ನಾನು ದಾದಾ ಮಲ್ಪೊಳಗೆ ಅಂಚಿತ್ರ ಒಂದು ವಾಕ್ಯ ಇದು ಬರೆಯಲ್ಲ ಅಂಡ ಕ್ಷಣ ಮಾತಾಡಿದ ಬೇರೆ ಆಗವಲ್ಪ ಓ ಕದಂಬ ಕಾಡು ಒನ್ನೊರ್ತಿ ಉಜ್ಜಾಲಡ ಕುಳಿತು ತೂಗತ್ತುಳ್ಳಲು ಹತ್ತಾವಡು ಬಂದದ್ದು ಸುಗ್ರೀವನ ಕಡಪುಡಿ ಅಯ್ಯ ಕೆಲಸ ಐತಿ ಅಲ್ಲೇನಲ್ಲಿ ತಂದು ಬರಡು ನಿನ್ನ ಅಭಿಪ್ರಾಯ ದುರವನೇ ಬಯಸಿದ್ದಾನೆ ದುರವನ್ನೇ ಬಯಸಿದ್ದಾನೆ ರೈತಗ ಬಗೆತ್ತಿರುವ ಒಳಗೆ ಬಲೆ ಕರುಣರಾಜ್ಯ ದಾರೆಂದು ಬಿಡಿದಳ ತರುವೇರಿ ನಡೆಗೆ ಈಗಲೇ ಚಿತ್ರನ ಸೋರಿತ ಹಾಕುಣ ಪಂಪಿನ ಮೂಜಲು ಹಾಕೋಣ ನಮ್ಮನೆ ಮಲ್ಲ ಪಂಪಿನಗ ಮೆರೊಂದು ಬತ್ತಿ ಚಿತ್ರ ನಮ್ಮ ರಾಜ್ಯ ಅಂಚಿತ್ರ ರಾಜ್ಯದ ಒನ್ನೊಡ್ತಿ ಬರ್ಕುಜಲಿಗೆ ಪಂಪೋ ಚಿತ್ರ ವಾಕ್ಯ ನಮ್ಮ ಬರೇ ಬಲ್ಲಿತ್ತನು ಅಂತೂ ಶುಂಭದಾನವಿನ ದಾನವನ ಬಂಟೆ ಧೂಮ್ರಾಕ್ಷಿ ಆಯ ನಿಜ ಬಂಟೆ ಬಂದ್ಬಿಲ್ಲಗ ಈ ಮನ್ನಡಿ ಯಾನು ಸಾರ್ಥಕತೆ ಮಲ್ಪಾದ ದೋಷವೇ ಅಪ್ಪಣೆಂಜು ಕೊನೆಯಲ್ಲ ಆ ಪೊಣ್ಣನ್ನು ಕ್ಷಣ ಮಾತಾಡಿಲ್ಲ ಕಾರಬಹುದು ತರುಣಿ ಮಣಿ ನೀನೇನ ತರುಣಿ ತರುಣಿ ಮಣಿ ನೀನಾನೆ ಕರಿಸುದ ಜುಮ್ಮನ ಜಾಣೆ ಉರವದಿ ಬಯಸಿರುವವಳು ಮನೆ ಒಳ್ಳಿದು ಅರುಣದಳು ಓ ಪುಣ್ಯ ಬಂಗಾರದ ಸಿಂಹಾಸನ ಕುಲ್ಲುದು ಉಚ್ಚಾರಣ ಕುಲ್ಲುದು ಬಂದುಲ್ಲನ ಎನ್ನಾಯನ ಚಿತ್ರಣನ ಶುಂಭದಾನವೇ ಕಡಪುರದು ಕೊಡ್ತಿನ ಚಿತ್ರ ಸಂಧಾರಣ ಪೊಳಿತನ ಅಂಚಿತ್ರ ಪೊಡ್ತುಡ ಯಾನು ವೈದ್ಯನೆ ಸಾಮಾನ್ಯದೆ ಈ ಪೊಡ್ತುಡ ಯಾನು ವೈದ್ಯನೆ ಧೂಮ್ರಾಕ್ಷಿ ಮರ್ಯಾದೆ ಬತದಿಯನ್ನ ಕಂದಿ ಚಿತ್ರಣನ ಚಿನ್ನದನ್ನ ಮಲ್ಲೆಂಗಡ ಕುಲ್ಯ ಈ ಬದುಕನ್ನುವ ಈ ಚಿನ್ನಂಡ ಬತ್ತು ಜಿಂಗದ ಮಾರದಿನ ಗೆಳಿನ ಯೋ ಅವರಿಗೆ ಇಕ್ಕುದವನ್ನ ಎಳೆದು ವಿರುತ್ತಾಡು ಬಂದರಿ ಒಳ್ಳಿತು ಹರುಷದಳು
ಮನವೊಲಿಸಿಕೋ ಎಂಬ ಹಾಗೆ ತಿರುಗಲಿಕ್ಕೆ ಧಿಕ್ಕರಿಸುತ್ತಲೇ ಕಲಹವಾಗೈದುವೆ. ಗಂಡುಗಳಿಗಳ ಹೋಯ್ ರಣದಿ ಚಂಡ ಮೊಂಡರೀಕಿಸಬಹುದು ಕೊಟ್ಟು ಹೋಗಲು ಬಂದಿರಿ ನಿಮ್ಮದಲ್ಲದು ಏನೋಳು ಕಾಣದಿರುತ್ತೀರಿ. ಕಾಳಿ ರೂಪವ ಧರಿಸಿದ ಶಿರಗಳೇ ಕಾಡಿದು ಈ ಸಂದರ್ಭ ಕೆರಿಯರ
ಎದಗೆ ಮರಡಿಗಲಿಯ ಹಳನಾಥನೆ ಬೀಳ ವಿಷಯ ಇದರ ದೋಷವಿದೇನು ಏನಿಲ್ಲ ತುರುಕಾದಿರ್ನ ಪಾದ ತಾವರಿಗೆ ಅಡ್ಡ ಬೂರಂಡೆ ಲಕ್ಕನ ಲಕ್ಕನ ಅರವತ್ತಲೆ ಅಡಿಮೇಲಾಂಡ ಜಗದ ಬೂರುಂಡ ಭೂಮಿ ಬಾಯಿ ಉಡೆದು ಬತ್ತನ ಪಂಪಿನಲ್ಕ ಕೊಂಬು ಬಾಂಕ್ಯದ ಸ್ವರ ಕೇರಡು ಕೊಂಬು ತಾಮರ ಪತ್ತಿನ ಸಕಲ ಬಿರ್ತಾವಲಿ ಒಟ್ಟು ಬತ್ತಿನಲ್ಕಾಂಡು ಮತ್ತೆ ತೂಕನೆ ಕಣ್ಣು ಕೆಂಪಡಲ್ದಳು ಮರು ಕಳೆಯೊಂದುಲ್ಲರು ಕೈಟ ತಂದೆಲು ಮತ್ತೊಂದರು ರಥ ಏರಿದರು ಪಿದಾಂಡಿನ ದೇಕಿ ತೂನಗೋ ದಂಡದ ಕಲಗ ಪಿದಾಂಡಿನಿ ಪಂಡು ದಿಯಂ ತೆರೆಯುಂಡೆ ಉಳ್ಳಾಯ ನಾನೇ ವಿಚಾರೋ ಉಳ್ಳಾನಿತು ಮುಟ್ಟು ಬಿಡ ನೀನು ನಾಟಿನಿಯಲ್ಲ ಕಾಳಗದಲ್ಲಿಗೆರಲೆಂದು ನೀನು ಮುಟ್ಟಿ ಹೇಳಿರುವ ವಿಚಾರಣಿಕ್ಕೆ ತೆರೆದುಂಡ ಹೆಜ್ಜೆ ಗೊತ್ತುಜ್ಜಿ ಕದಂಬ ನಾಡಿನ ಬಗ್ಗೆ ರಾಜ್ಯತ್ತಿರ ಕಂಡ ಮುಂಡರಂಜಿ ಬತ್ತದ ಪಾತೆರರು ಬಂಡೇರಿ ನಾನಂದು ಕದಂಬ ಕಾಡು ಬರ್ತಿ ಪಣ್ಣುಲ್ಲಲು ಪಣ್ಣು ಅಲ್ಲಿ ಇರಗು ತಕ್ಕವಾಯಿನ ಚಿತ್ತಿನ ಪಣ್ಣು ಅಲ್ಲಿನ ಮತ್ತೆ ಆಡುವುದು ಬಂಡೇರಿ ಅಂದ ಇದು ಮಾಡಾಲು ಸುಗ್ರೀವನ ಕಡಪಿಡಿಯ ದಾದಾಂಡು ಸಂತಾನನ ಕೊಲ್ತದಕ್ಕೆ ಕಲಿತಲ ಮಾತ ಅಂತಂದೆ ಆಯನಲ್ಲ ದಾಸ ಲೆಕ್ಕ ಮಲ್ತುಗಾರ್ದ ಇರುದಕ್ಕ ಕಡಪಿಡಿ ಚಂದ ಉಂಡಾರೇನು ದಾದ ಮಲ್ತ ರೊಟ್ಟನೆ ಚಂಡಾಡಿಯ ಬಂಡ ಅಲ್ಲೇನು ಸರಿಯಾಗಿ ಬಿಡ್ತೀರಾ ಅದಕ್ಕೋಸ್ಕರ ಯಾರೇ ಬಿದ್ದಾಡ್ಬಿಡ್ತೀನಿ ಚುಮ್ಮ ಕರ್ತುಲ ನಾನೇ ಅಮಾತ್ಯಯಾನು ಆಯ್ನರ್ದ ಅವರ ಅಡ್ಡ ಪಾತೆರ ಭಿನ್ನಯ ಇನ್ನ ಗಂಟ ಮಾತಾಡಂಡ ಅವಕಾಶ ಕೊರುವರ ನಾನೇ ಬಂದ ರಕ್ಕಸರುಳ್ಳಾಯ ಧನುಜೀಶ ಕೇಳನ್ನ ಮಾತ ಧನುಜೀಶ ಕೇಳನ್ನ ಮಾತ ಯಾತಕಿನಿತು ನೀ ಭ್ರಮೆಯಾಂತೆ ಮನದಲ್ಲಿ ವ್ಯರ್ಥ ಯಾತಕಿನಿತು ನೀ ಭ್ರಮೆಯಾಂತೆ ಮನದಲ್ಲಿ ವ್ಯರ್ಥ ಮನಸ್ಸಿನ ಕರಗೆ ಸಿಲುಕುದ ಮನಸ್ಸಿನ ಶರಕ್ಕೆ ಸಿಲುಕುದ ಪರವನಿತಿಯ ಬಯಕಿಯಂತೆಯ ದೈತ್ಯನಾದ
ಬಯಕಿಯರತ್ತೆ ಉಳ್ಳಾಯ ಕರ್ಮ ವಿರುದ್ಧ ಇವರಿ ಉಲ್ಲೆಗೆ ಆಯಡ ಐನು ಪೂಪುರ್ಪದ ಪಗರಿಲ್ಲ ಆಯ ಮುಡಿಯಂದ ಅಣ್ಣ ಆ ಪೂಪುರ್ಪದ ಪಗರಿದ್ದ ಇಡೀ ಲೋಕನೇ ಕಾಮವಶ ಕುಡಿಗೆ ಅಂಚಿತ್ತಿನ ಕಾಮನ ಪಗರಿಗೂ ಇರು ಬುರಿಯರ ಉಳ್ಳಾಯ ನಾವೇ ವಿಚಾರ ಬಂದೆ ಸರೀಕೆ ನೋಡಿ ಇರ್ನ ಜೌವನಾದಿಗೆಡ ಇರೆಗ್ ಅವು ಏತೋ ಕಾಮನ ಪಗರಿ ಇರೆಗ್ ಪೂರ್ಣಂಚಿತ್ತಿನ ಪೊರ್ತವು ಆಂಡ ಈರವೆನು ಮನಸ್ಸಿಗೆ ತೊನುಜಾರು ಧಿಕ್ಕಾರ ಮಲ್ದಿನ ಚಿತ್ತಿನ ಈರು ಆಣ ಬಗೆ ಎಂದು ತೊಚ್ಪಾಯ ವಾಣಿಲೆಟ್ ಬಿಕ್ಕದು ಬುಡದು ಪೋಯಿನ ಚಿತ್ತಿನ ರಕ್ಕಸ ಪುಲನ ಒಂದೇ ಮಂತಿನಾರ ಈರು ಅವನು ಮೂರು ದಿಕ್ಕೊಂದಿತ್ತಿನ ಚಿತ್ತಿನ ರಕ್ಕಸರು ಒತ್ತಟ್ಟು ಮಲ್ತದೆ ಬೆಂಬೆರನ ವರನ ಪಡೆದು ವರಬಲ ಜನಬಲ ಅಂಚನೆ ಧನಬಲನ ಪಡೆಯಿನ ಚಿತ್ತಿನ ಈರು ಏಕಲ ಉಳ್ಳಾಯನೇ ಸರಿ ಆತು ಒಕ್ಕಟ್ಟು ಬರ್ತಿ ಅಟ್ಟಿದ್ದು ಜನ ಮತ್ತ ಕುಲೋಂದಿರು ಗೊತ್ತಪ್ಪ ಉಳ್ಳಾಯ ಈತು ಮಾತದೇರು ನಂಚಿತ್ತಿನ ಇರು ಪೊಣ್ಣ ಗಾತ್ರ ಇರು ಈ ನನ್ನ ಮಂಕ ಮರಲಾಪಿ ನಾವು ಸರಿಯತ್ತು ಉಳ್ಳಾಯ ಸರಿಯತ್ತು ಪೊಣ್ಣತ್ತ ಅಲ್ಲ ಮಾತ ಆತಮಲ್ಲ ಸಂಗತಿದಾನೆ ಉಳ್ಳಾಯ ಇರು ಪೊಣ್ಣಂದಿಗೆ ಇರತ್ತಲ್ಲ ಅದೇನು ಅದು ಸಾಮಾನ್ಯ ಪೊಣ್ಣಂತ ತರುಣಿ ಅಲ್ಲ ಅವಳಾದಿ ಮಾಯೆ ಆದಿ ಮಾಯೆ ಸರ್ವೇಶ್ವರಿಯಲಿ ಮೋಗ ಸರ್ವೇಶ್ವರಿಯಲಿ ಮೋಗ ಬೀರುವುದಿನು ಸರಿಯೇ ಕೆಡೆನ್ನ ದೊರೆಯೇ ತರುಣಿಯಲ್ಲ ಅವಳ ಸಾಮಾನ್ಯ ಪೊಣ್ಣು
ಅಂಚೆ ಮಕ್ಕಳಗ ಕಷ್ಟ ಕಾಲೋಡಿಯನ ನಿಷ್ಠೆಡು ಭಜನ ಮಂತುಂಡ ಒಲಿದು ಬರ್ಪೆ ಅಂತ ಪಂಡಿನಂತಿನ ಹಾಲು ಆ ಪೊರ್ತುಡಾನಗ ಬತ್ತೆ ವರಿ ರಕ್ಕಸೆ ಕೊಂಬು ತಾಡಲೆ ಮೈಸ ರಕ್ಕಸೆ ಆಯ ಬತ್ತೆ ಇಡೀ ಲೋಕ ಕಟ್ಟಕ್ಕೆ ಆದ ಮೇರೆ ತ್ರಿಮೂರ್ತಿಲೆನು ಬರಬಲ ಪಡೆದು ಆತ ಮಾತ್ರ ಅತ್ತ ಮಿತ್ತ ಮಿರುಲೋಕವು ಕೊಕ್ಕುದು ದೇವೇಂದ್ರನ ಆಯ್ ಆಳು ನಂಚಿತ್ತಿನ ಪೊರ್ತು ಉಳ್ಳಾಯ ತ್ರಿಮೂರ್ತಿಲು ಅಂಚನೆ ಇಂದ್ರಾದಿ ಸೋಮನ ಸೇರಿ ಬಾನಗಂಗೈದಕ್ಕೇರು ಅಕಾರ ಉಕಾರ ಮಕಾರ ಸೇರ್ದು ಓಂಕಾರ ಬೀಜಾಕ್ಷರನ ಸುಗಿ ಪುನಗ ಮಿತ್ತ ಮಿರುಲೋಕುರ್ದು ಭೂಮಂಡಲಕ್ಕೆ ಜ್ಯೋತಿಯ ಸ್ವರೂಪಗಳು ಜತ್ತು ಬಂತಿನ ಚಿತ್ತಿನ ಆದಿಮಾಯನೇ ಆದ ಆದಿಮಾಯೆ ಅಂದ ಅಪಗಾಂಡ ಅಂಚಿತ್ತಿನ ಆದಿಮಾಯೆ ಬಗ್ಗದು ಆ ಮೈಸೂರ ರಕ್ಕಸನ ಕೆದ್ದು ಪಾಡಿಯಲು ಆತ ಮಾತಾಡುಳ್ಳಾಯ ಮೂತಿ ಲೋಕಗಳ ಸುಖ ಶಾಂತಿ ನೆಮ್ಮದಿನ ಒದಗಾದ ಕೊರಿಯಲು ಅಪಗಾಂಡ ಆಲಿಡೆ ಬೈದಿನಿದಾಯೇ ಅವು ವಿಚಾರ ಇಕ್ಕುಳ್ಳಾಯ ಅಲ್ಲ ಕಾಡ ಇಕ್ಕುಡು ಕಾಡು ಕೆಲವು ಮಸ್ತ ಮರಕ್ಲಿಕ್ಕೋ ಆ ಮರಕ್ಲವರ ಕಡ್ತಂಡ ದಾನ ಉಳ್ಳಾಯ ಹೊಸ ತೆಗಲಲು ಬಿಟ್ಟುವ ಅಂಚನೆ ಈ ರಕ್ಕಸ ಕುಲ ಈ ಶೋಣಿತದ ರಕ್ಕಸ ಕುಲನ ಅಲೆಯಂತ್ರ ಮನ್ಪರ ಬೈದಿನ ಚಿತ್ತಿನ ಹಾಲು ನಾಯಗುಳ್ಳಾಯ ಕಾಂಡ ಬಯ್ಯ ಅದು ಮಾಂಸ ಬರ್ದು ಒಚ್ಚಾಂದಿನ ಬಗಲು ನಂಚಿತ್ತಿನ ಒಚ್ಚಾಂದಿನ ಕೆಲಸ ಮಾಡ್ಕೊಂಡಂತೆ ನಮ್ಮ ರಕ್ಕಸ ಕುಲನ ಅಲೆಯಂತ್ರ ಮನ್ಪರ ಬೈದಿನ ಚಿತ್ತಿನ ಆದಿಮಾಯ ಆದಿಮಾಯೆ ಅಪಗಾಂಡ ಅಂಚಿತ್ತಿನ ಆದಿಮಾಯ ಕದಂಬ ಕಾಡು ಬಂಗಾರದ ಉಜ್ಜಾಡು ತುರುಪುನಂಚಿತ್ತಿನ ಅದೇನೆ ಹೂವಿನಂಚಿತ್ತಿನ ಚಂಡ ಮುಂಡೇರು ಬರ್ತದೆ ಇರೇಕು ವಾಕ್ಯ ಬಂಡೇರು ಐದು ಕೊಕ್ಕಿ ಕಡಪುಟ್ಟು ಕೊರ್ನಿ ಎರೆನುಳ್ಳಾಯ ಈರು ಕಡಪುಟ್ಟು ಕೊರಿನಿ ಸುಗ್ರೀವನು ಸುಗ್ರೀವ ಪೋಯೆ ಹೋದ ಆಯ್ನ ವಿಚಾರದಾದ ಉಳ್ಳಾಯ ಆಯೆ ಪೋಯಿನಂಚಿತ್ತಿನ ಆಯೆ ಭಾರಿ ಭಿನ್ನಯ ಮಲ್ತೊಂಡೆ ಆ ಕೊತ್ತುಡು ಅದು ಕಿಸ್ಕ ತೆಲ್ತಲ ಅಲ್ಲ ತೆಲಿಕೆಗೆ ಆಯೆ ಸೈತೆ ಪೋಯಿ ಕತೆ ಬಂದಿನ ಕೇಳ್ತೆ ಅದೇ ಉಳ್ಳಾಯ ಆಯನೇ ಬದುಕು ಪಣ್ಣಿನ ಅಂಚಿತ್ತಿನ ವಿಚಾರ ಅವಾಗ ಸೈತಿನ ಅಂಚಿತ್ತಿನ ಆಯ ಬದುಕದ ಬೈದೆ ಅತ್ತ ಉಳ್ಳಾಯ ಕತ್ತೆ ಕತೆ ಅದಕ್ಕೆ ಎಲ್ಲ ಕಟ್ಟು ಕತೆ ಆದುಪ್ಪರಂದತ್ತುಳ್ಳಾಯ ಸೈತಿನಕ್ಲೇನು ಬದುಕಾರ ಇಪ್ಪುನಂಚಿನ ತಾಕತ್ತಲೆಗುಂಡು ನಿರಗಾಂಡ ಸೃಷ್ಟಿಯಾಣ ಮನ್ಕೊಲಿ ಎಂಟು ಸೃಷ್ಟಿಯಾಣ ಮನ್ಕೊಲಿ ಬಾಕಿದಕ್ಲೆಗೆ ಸೃಷ್ಟಿಯಾದ ಮನ್ಕೊಲಿ ಆಂಡೋ ಸೈತಿನಕ್ಲೇನು ಬದುಕಾವು ನಂಚಿತ್ತಿನ ನಿಗ್ರಹ ಅನುಗ್ರಹ ಶಕ್ತಿ ಅಲ್ಲಡ ಉಣ್ಣು ದಾಂಡ ಅದು ಸಾಮಾನ್ಯ ಪುಣ್ಣತ್ತುಳ್ಳಾಯ ಸಾಮಾನ್ಯ ಪುಣ್ಣತ್ತು ಅಂದ ಅಂಚಿತ್ತಿನ பொண்ணு ಅದನ್ನ ಲೆತ್ತೊಂದು ಬರಿಯರೆ ಅದು ಐದು ಮಕ್ಕ ಇದು ಕಡಪುಟ್ಟು ಕೊರ್ನಿ ಎರೆನುಳ್ಳಾಯ ಧೂಮ್ರಾಕ್ಷನ ಕಡಪುಟ್ಟು ಕೊರಿಯರತ್ತೆ ಆ ಧೂಮ್ರಾಕ್ಷ ತಾನೇ ಅಲ್ಪೇನೋ ಅಲ್ಪನೇ ಧೂಮ್ರಲೋಚನನೋ ಅಪ್ರಯೋಜಕವಾಗಿ ನೀನು ಯಮಬಿತನೇತಕ್ಕೆ ವೈದ್ಯಾನ್ವಯವನೋ ಧನುಜೇಶ ಏಳನ್ನ ಮಾತ
ಬಿಡು ಮನದ ಮೂರ್ಖತೆಯ ಬಿಡು ಮನದ ಮೂರ್ಖತೆಯ ತ್ರೈ ಜಗದೊಡತಿ ಚರಣಕ್ಕೆ ಭಕ್ತಿಯೂದಲಿ ಕೊಡ ಮಾಡುತ್ತಾಗ ತಿಂಗೇಂದ್ರ ಮಧ್ಯಮೇ ತ್ರೈ ಜಗದೊಡತಿ ಚರಣಕ್ಕೆ ಭಕ್ತಿಯೂದಲಿ ಕೊಡ ಮಾಡುತ್ತಾಗ ಪಡೆದವಳ ಕಾರುಣ್ಯದಲ್ಲಿ ಧಾತ್ರಿಯಲಿ ಜಡಜ ಪೀಠನ ವರದ ತೆರದಲ್ಲಿ ಪಡೆದು ಸುಖವನು ಬಾಳು ಬಿಡು ಮನದ ಮೂರ್ಖತೆಯ ಬಿಡು ಮನದ ಮೂರ್ಖತೆಯ ನಾವೆಲ್ಲ ಬಿಂದುಗಳು ಅವಳ್ ಸಿಂಧೋ ಭೈರವಿ ಅವಳ್ ಸಿಂಧೋ ಭೈರವಿ ಬಿಡು ಮನದ ಮೂರ್ಖತೆಯ
ಕೊಡನೆ ಕುರಗೆ ಇರಣ ಮಂತ್ರಿಯಾದ ಇರಗೆ ಬುದ್ಧಿವಾಕ್ಯ ಬಂಡೆ ಇರಣ 60 ಆದ ಇರಗೆ ಬಾಮೀತೆ ಆಂಡ ಎಂಕು ಹೇಳಿನ ಬಟ್ಟ ಹೇಳಿನ ಬಟ್ಟನು ಕೊರಿಯರು ಉಳ್ಳಾಯ ಊಳು ಏರ್ಲ ಲಡೈದ ಬುಕ್ಕೆಲ್ ರತ್ತು ಅತ್ತ ಊಳು ಮಾತೆಲ್ಲ ಬಿರ್ಸೇರೆ ತಾಯ ಈ ವಿಚಾರ ಬಂಡೆ ಈತನ ಏಟ ಎಂಕು ಉದರಿಪ್ಪುನವು ಇರಣ ಮಂತ್ರಿ ಬಂಡದು ರಾದೇವಿ ನಮಗೆ ಎಂದತ್ತು ಅವರ ಈ ಮಣ್ಣದ ಋಣ ಎಂಕೊಂಡು ಹುಟ್ಟಿನಂಚಿತ್ತಿನ ಈ ಮಣ್ಣು ಬೆದ್ದಿನಂಚಿತ್ತಿನ ಅಪ್ಪೆ ಎಂಕು ಗುರುಲ ಈರೆ ಉಳ್ಳಾಯಲ ಈರೆ ದೇವೆಲ್ಲ ಈರೆ ಉಳ್ಳಾಯ ಒಂದು ಪಾತೆರ ಬಂಪೆ ದೇವರಿಗೆ ದೀಪಿನಂಚಿತ್ತಿನ ಈ ಮಣ್ಣದ ತಿಬಿಲಲ ಪರಿಶುದ್ಧವಾಯಿನವು ಪಾಡುನಂಚಿನ ಎಂಡೆಲ ಪರಿಶುದ್ಧವಾಯಿನವು ಪಾಡುನಂಚಿನ ಬತ್ತಿಲ ಪರಿಶುದ್ಧವಾಯಿನವು ಮತ್ತು ನಂಚಿನ ನಂದನಲ ಪರಿಶುದ್ಧವಾಯಿನವು ಆಂಡ ಕೊಡಿ ಕೊಂಚಿ ಪತ್ತುನತ್ತೆ ಉಳ್ಳಾಯ ಕರ್ಜಿಮೆ ಆ ಕರ್ಜಿಮೆ ಪಂಪಿನಂಚಿತ್ತಿನ ಇರಣ ಮನಸ್ಸಿನ ಮೂರ್ಖತೆನ ಕೂಟದು ಕೇಳಕಾರ ಪೋಯ ಆಂಡ ಯಾಪ ಯಾನು ಪುಟ್ಟಿನಂಚಿನ ಕರ್ಜಿಮೆ ಪೋಯಿಜ ಯಾನು ಕೊರ್ನಂಚಿನ ಕಷಾಯ ಇರೆಗೆ ಯಾಪ ವರ್ಗಿಜ ಇರೆಗೆ ವರ್ಗಂದಿನ ಕಷಾಯ ಎಂಕು ಬೋಡ ಈರನ್ನ ಬುಡ್ದು ಯಾನಿ ಮಣ್ಣು ಬದುಕೊಡೆ ಉಳ್ಳಾಯ ಇಜ್ಜಿ ಉಳ್ಳಾಯ ಮಣ್ಣು ಎಂಕೊಂಡು ಅದೇ ರಾತ್ರ ಓದು ಈರ ಅಪ್ಪಡೆ ಕೊರಿಯರು ನಾಂಡ ಅಲ್ಲಡ ಪೋಪೆ ಓದು ಅಲ್ಲ ಚುಟ್ಟು ಬತ್ತು ಬೈಕೊಂಡು ಬರುತ್ತೆ ಆಯ್ದಿನ್ನಾಂಡ ಅಲ್ಲ ರುಂಡನಾಳ ಕರ್ತ ಗಂಪೆ ಅವಳ ಆಯ್ದಿನ್ನಾಂಡ ಎಲ್ಲ ರುಂಡನೋ ಕರ್ತದು ಇರನ ಪಾದದ ಸಮರ್ಪಣೆ ಮಂಟು ಉಳ್ಳಾಯ ಉದಡಿನ ಮಾತೆರ ಮೆಚ್ಚಿಯ ರಕ್ತ ಬೀಜ ಈ ವರ್ಜಿಯ ಪೋಪಿನತ್ತು ಓಡು ಓಡ ಆಪಿನಂಚಿತ್ತಿನ ಸೇನೆ ತಯಾರಾಗ್ತದೆ ಲಡೈದ ಕಲಕು ಬಲ ಗೆಲ್ತು ನನಗೆ ತಲೆ ಕೋಟಿದ ಹರಿಜೇಣ ಬಂದವ ಮಿರಿಯುತ್ತಿರ್ಬೇಕು ಕದಮವರದಲ್ಲಿ ಕಂಡು ದೇವಿಯನು ಒರಿಯನ ಮನಸ್ಸಿಗ ತಾನು ಮಲ್ತಿನವೇ ಸರಿ ಪಂಪಿನಂಚಿತ್ತಿನ ಒಂಜಿ ಕರ್ಜಿಮೆ ಆ ಅಹಂಕಾರ ಹುಟ್ಟುಂದ ಅಂಡ ಅದನ್ನು ಬದಲ್ಪರ ಏರೆಗ್ಲ ಸಾಧ್ಯ ಇಚ್ಚಿ ಈಗೆಲ್ಲ ಶುಂಭ ಕರ್ತುರ್ದಾನ ದಾನ ತೆರಿಯಂದಿನಾರ ಅರ್ಧ ಮೊದಲಾ ತೆರೆದಿನರೆಗು ಅಪಗಾಂಡ ಯಾನು ಅಲೆ ನಡೆ ಪೋವಂದುಲ್ಲ ಆಲು ಯಾನು ಒಂಜಿ ಬಿಂದು ಆಲು ಪ್ರಖರವಾಯಿನಂಚಿತ್ತಿನ ಸಿಂಧು ಯಾನು ಸಿಂಧುಗು ಸೇರಿಯರ ಪೋವಂದುಲ್ಲ ಅಪಗಾಂಡ ಯಾನು ಮಾತ್ರ ಒಪ್ಪಿನಂದತ್ತು ಏರಿಯವಳು ಎನ್ನೊಟ್ಟು ಕೋಟಿ ರಕ್ಕಸಿನ ಸೇವೆ ಆತ ಮಾತ್ರ ಕೈಟು ತೋರಿನತ್ತೆ ಬಿರು ಪಗರಿ ಕತ್ತಿ ಕಡೆ ಮುಟ್ಟುನ ಮತ್ತೊಂದೆ ಓಪೆ ಅಲ್ಲೆನ ಪಾರಿ ಭಿನ್ನಯ ಮಲ್ತನು ಒಂಜಿ ವೇಳೆ ಬತ್ತಲು ಇಚ್ಚಿಂದಾಂಡ ಕೈಟು ಉಂಡಕ್ಕೆ ತಂದೆಲು ಕಾಲು ದಾಂಡಲ ಬರ್ಪಾವೆ ಅಪಗಾಂಡ ಕೊಟ್ಟು ಕಳಿಸವನತ್ತು ಸುಗ್ರೀವ ಪಂಡಿನಂಚಿತ್ತಿನ ಒಂಜೊಂಜಿ ಪಾತೆರಲ ಭಾರಿ ತೂಕದ ಪಾತೆರ ದಾಯ ಪಂಡ ಮೂಲ ಬಂದು ತೂಪಿನಿದಾದನು ಒಂಜಿ ಪೊರ್ತುಡು ಚಂಡ ಮುಂಡೆರು ಇಡೆ ಬತ್ತಿನಂಚಿತ್ತಿನ ವಿಚಾರ ಅಕುಲು ಒಲ್ಪರ್ದಲ ಪೋವೆರು ಅಕುಲು ಮನಸ್ಸದ ಬೀಸದಕುಲು ಒಂಜಿ ಪೊರ್ತುಡು ಎಲ್ಲ ಇಡೆ ಬೈದಿನಂಚಿತ್ತಿನ ವಿಚಾರ ಎಂದು ನೆನಪುಂಡು ಆ ಪೊರ್ತುಡು ಕರ್ಕೊಂಡ ಕತ್ತಲ ದಿಂಜಿನಂಚಿತ್ತಿನ ಈ ಕಾಡು ಈ ಪೊರ್ತುಗಾನದ ಅದು ತೂಪಿನಿ ಆ ಸುತ್ತಮುತ್ತ ಒಳ್ಳಿನ ಬೊಲ್ಪು ಬಂಗಾರಿನ ಸಿಂಗಾರಾತನಿ ಕಾಡು ಉದಾನೆ ಚೋದ್ಯ ಉದಾನೆ ಕಲ್ಜಿಗೆ ಪಂಡದು ಈ ಮೇಟು ತೂಪೆನೆ ಮರಿ ಒಂಜಿ ಮುಂಗುಳಿದೊಟ್ಟು ಗೊಬ್ಬೊಂದುಂಡತ್ತ ಅಂಚಾಂದ ಈ ಮೇಟು ತೂಪೆನೆ ಉದಾನೆ ಚೋದಿಗ ಉದಾನೆ ಕಲ್ಜಿಗ ಅಬ್ಬಬ್ಬಬ್ಬಬ್ಬಬ್ಬ ಉರ ತೊಟ್ಟುಗು ಪಿಲಿಗೊಬ್ಬೊಂದುಂಡು ಅಂಚಾಂದು ಮಿಟ್ಟು ತೂಪೆನೆ ಕಕ್ಕೆಲ್ಲ ಗೋಗಿಲಲ್ಲ
ಕಾಣುವುದುಂಟು. ಅಪ್ಪಗ ಅಂಡ ಈ ಕಾಡ ಮುಗ್ಗಳನ ಜಾತಿ ವೈರನು ಕಳೆಪಾಯಿನ ಚಿತ್ತಿನ ಮೂಲು ಸಾಮಾನ್ಯದಾಲತ್ತು ಪರಮಟ್ಟಿರ್ದು ಜತ್ತಿನಂಚಿತ್ತಿನ ಫಲ ಪರ್ದು ದಿಂಜಿನಂಚಿತ್ತಿನ ಫಲ ಪರ್ದು ದಿಂಜಿನಂಚಿತ್ತಿನ ಆಯ್ತ ರಸ ಜತ್ತಿನಂಚಿತ್ತಿನ ಫಲ ಪರ್ನದ ರಸ ಆಯ್ತ ತಿಗತನೆ ಅಲ್ಪ ತೋಟುಡು ಪರತೊಂದುಂಡು ಇಂಚಿನ ಚೋದ್ಯ ಓಲುದು ಎರ ದಿಕ್ಕುಡು ಮಿತ್ತ ಮೇಲೋಕಡು ಮಾತ್ರ ದಿಕ್ಕುಡು ಅಪ್ಪಗ ಅಂಡ ಈ ಕದಂಬ ಕಾಡು ಮಿತ್ತ ಮೇಲೋಕಗು ಸರಿ ಸಮಾನ ಮಲ್ತಿನಂಚಿತ್ತಿನ ಮೋಲು ಅಪ್ಪಗ ಅಂಡ ಒಂದು ಪ್ರಾಣೆ ಮೊದಲ ಮಾಯಾ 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 ಪಂಪಿನಂಚಿತ್ತಿನ ಅಲೆನ ಈ ಸಗತಿ ಅಪ್ಪಗ ಅಂಡ ಮೂಲೆಯಾನು ಎನ್ನಾತಿಗೆ ಪಾತಿರೊಂದು ನಾನು ಕಾಲಹರಣ ಮನ್ಪುಣ ಅತ್ತ ಅಲೆನಿಯಾನು ತೋಡು ಅಲೆನಿಯಾನು ಪಾತೆರಡು ಕಂಡುದು ತುಂಬುದು ಬರ್ಪೆ ಎದುರುದಾದ ತೋಜು ನಾವು ಎದುರು ತೋಜುನು ಧೂಮ್ರಾಕ್ಷನ ಬೊಣ್ಣ ಭಾರಿ ಬಿರ್ಸೆ ಧೂಮ್ರಾಕ್ಷ ಒಂಜಿ ಪೊರ್ತುಡು ಎಂಕಲ್ನ ರಕ್ಕಸ ಕುಲದ ವರಿಪುಗೋಸ್ಕರ ಭಾರಿ ಪುಣ್ಯದಿನಾಯ್ ಆಯ್ಗ ರಡ್ಡು ಕಣ್ಣು ಒಟ್ಟ ನೀರು ಯಾನು ಚಪ್ಪಡಾದ ದುಂಬು ದುಂಬು ಬರ್ತ ಚಣ್ಣ ಮುಂಡೆರ್ನ ಪುಣ ತೋಜೊಂದುಂಡು ರುಂಡ ಕರ್ತದಲು ರುಂಡ ತೋಜುಜಿ ರಡ್ಡು ಕಣ್ಣು ದಂಚಿತ್ತಿನ ಚಣ್ಣ ಮುಂಡೆರನಿ ಕೆರ್ದು ಈನಾಯ ಸ್ಥಿತಿ ಬತ್ತಿನತ್ತ ಚಣ್ಣ ಮುಂಡೆರನಿ ಕಿಲೆಗೆ ಮನಸ್ಸುಡು ದುಃಖನು ಯಾರು ದೀವೊಂದು ದುಂಬು ದುಂಬು ಬರ್ತ ನೋಡಿದನು ಕಲಿರಂತ ಬೀಜನೋ ತನ್ನೊಳಗೆ ಆಡಿದನು ತನ್ನೊಳಗೆ ಇವಳನು ತಿಳಿಯದಿರಿದ ಇವಳನು ತಿಳಿಯದಿನಿತಾಯ್ತೆ ಮಾಡಲೇ ನಿನ್ನ ಕಟಾಯ ಶುಂಭನ ಕೂಡಿ ಭಾಟಿಯಗೈದು ಬಂದಿಗೆ ಕೇಡು ಇವಡಿ ಬದ್ಧ ಕೇಡು ಇವಡಿ ಬದ್ಧ ಆದನು ನುಡಿಸಿದವೇ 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 ನೀನು ತಾಯ ನೋಡಿದರು ಕಲಿರಕ್ತ ಬೀಜನು ಗಾಢಗರುವದಿ ಕುಳಿತ ಕಿವಿಯನು ನೋಡಿದನು ಆಡಿದನು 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 ಜಯ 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 जय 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 ರಕ್ಕಸ ಕೊಲ್ಲಡು ಪುಟ್ಟಿ ಅಂದಾಂಡಲ ಎಂಕ ಇಪ್ಪುನ ರಡ್ಡೇ ಕಣ್ಣು ಆ ಇಂದ್ರಗ ಸಾರ ಕಣ್ಣುಳ್ಳಗೆ ಆ ಇಂದ್ರಗ ಇಪ್ಪುನಂಚಿನ ಸಾರ ಕಣ್ಣು ಎಂಕ ದಾಯ ಒದಗದು ಬತ್ತಜಿ ಉಳ್ಳಾಯ ದಾಯ ಒದಗದು ಬತ್ತಜಿ ದಾಯ ಪಂಡ ಮೊಲನು ತುಯರ ಸಾರ ಕಣ್ಣೆಯಾರಂದು ಮೊಲನು ಪುಗರಿಯರ ಸಾರ ನಾಲಯ್ಯಾರಂದು ಸಾರ ನಾಲಯ್ಯಾರಂದು
ಭಾಷೆ ಅವಡು ಚಂಡ ಮುಂಡೆ ರಾವಡು ಈತು ಮಾತರಕ್ಕ ಸೇರಿ ಬಕ್ಕಿನ ಕುಲು ಮೊದಲು ತೆರೀಜರತ್ತ ಮೊದಲು ತೆರಿಯಂದ ಇದಕ್ಕಿಂಚ ಅದು ಪೋಣತ್ತ ಮೊದಲು ತೂಣಗ ನಾಲೈಡು ಎಳುಮುಳ್ಳು ತಿಪ್ಪಿನ ನಾಲೈಡು ಮಂತ್ರೋಚ್ಚಾರ ಒಂದುಂಡು ಸರ್ವ ಮಂಗಳ ಮಾಂಗಲ್ಯ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಂಬಕೆ ದೇವಿ ನಾರಾಯಣಿ ನಮಸ್ತದೆ ಇದುದಾನ ಆಶ್ಚರ್ಯ ಎಳುಮುಳ್ಳು ತಿಪ್ಪಿನ ನಾಲೈಡು ಮಂತ್ರೋಚ್ಚಾರ ಒಂದಾಂಡ ಒಂದು ಮೈಮೆನೆ ಸರಿ ಯಾದ ಮಲ್ಪಡು ಎಲ್ಲ ಪೊರ್ಲುಣಿಯಾನು ಮುಗರೊಂದ ಮೂಲ ಉಂಟು ನಾನು ಹತ್ತು ಐಕಲ್ನ ಉಳ್ಳಾಯ ಆಯುರ್ತಿಕ್ಕಿನ ಶುಂಭಗ ಭಾಷೆನು ಕೊರ್ದು ಬೈದತ್ತ ಆದ ಮಲ್ಪಡು ಮೊಲೆನು ಬಯಕದು ಐಕಲ್ನ ಶುಂಭೆ ಕೆಟ್ಟಿಯೇನ ಮೊಲೆನು ತೆರಿಯಂದ ಈತ ಆದ ಪೋಣತ್ತ ಅಪಗಾಂಡ ಎಂಚ ಪಾತೆರ್ನು ನನ್ನ ಮನಸ್ಸಿಡೆ ತೆರಿಯೊಂಡ ಮೂಲು ಭಕ್ತಿಗೆ ಒಲಿಯು ನಾಲಿಗೆ ಅಪಗಂಡ ಎನ್ನ ಉಡಲು ದುಳೈದ ಭಕ್ತಿ ನೊಂಜನೆ ಕೈಕೊಂದು ಯಾನ ಮಲನ ಸುಗಿಪುವ ಜಯ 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 ಏಣ ಕನಿಬವತ್ರೆ ನೀನಲಗೆ ಏಣ ಕನಿಬವತ್ರೆ ನೀನಲಗೆ
ನಂಚಿತ್ತಿನ ತಾನಿ ಬಾನದ ರಂಗಸ್ಥಳುಡು ಮೆಂಕು ನಂಚಿತ್ತಿನ ಚಂದ್ರೆ ಆಯನ ಮೋರಡಾಂಡಲ ಚೂರಾಳ ಕಲೆ ಉಂಡಿಗೆ ಉಳ್ಳಾಲ್ತಿ ಅಂಡ ಕೋಟಿ ಚಂದ್ರನ ಪ್ರಭೆ ಇತ್ತಿನ ಅಂಚಿತ್ತಿನ ಇರನ ಮೋನಡು ಚೂರುಳಾ ಕಲೆ ಇಚ್ಚಿಗೆ ಅಂಚಿತ್ತಿನ ಕಲಾಪೂರ್ಣವಾಯಿನ ಅಂಚಿತ್ತಿನ ಇರನ ಮೋನನ ತೂದು ಯಾನ ಸಾತಿರನೇ ಮತ್ತೆ ಉಳ್ಳಾಲ್ತಿ ಯಾನು ಏರು ಗೊತ್ತುಂಡೆ ಶುಂಭದೇವರ ಮರ್ಮಾಯ್ ಅಲೋ ದೇವಿ ನಮಗೆ ರಕ್ತ ಬೀಜ ಪಂಡ ಯಾನು ಉಳ್ಳಾಲ್ತಿ ರಕ್ತ ಬೀಜ ಅಂದು ಉಳ್ಳಾಲ್ತಿ ಇಡತಾಯ ಬೈದೆ ಗೊತ್ತುಂಡೆ ನಾನು ಶುಂಭದೇವರು ಕಡಪುಡ್ತಿನಾರು ಉಳ್ಳಾಲ್ತಿ ಈತ್ ಕಲಾಪೂರ್ಣ ನಂಚಿತ್ತಿನ ಈರು ಕಾಡ ಮುರ್ಗೊಳೆನ ಜಾತಿ ವೈರ್ಯನ ಕಲೆಯಿನಂಚಿತ್ತಿನ ಈರು ಆತ ಮಾತ್ರ ಹೊತ್ತು ಕರ್ಕಂಡ ಕತ್ತಲೆ ದಿಂದಿನಂಚಿತ್ತಿನ ಈ ಕಾಡನೆ ಬಂಗಾರದ ರಂಗಿ ತೊಡಿ ಸಿಂಗಾರ ಮಲ್ಪುನಂಚಿತ್ತಿನ ಈರು ನೆತ್ತರ ವಾಸ ಪರಪುನಂಚಿತ್ತಿನ ಈ ತೋಡುಲೆಡು ಒಳ್ಳೆ ಪರಪುನಂಚ ಮಲ್ತಿನಂಚಿತ್ತಿನ ಈರು ದಾಯಗಪ್ಪ ಈ ಕಾಡು ಮುಂದರು ಅಪ್ಪರೆ ಕೊಂಚ ವಿಚಾರ ಬಂತೆ ಉಳ್ಳಾಲ್ತಿ ಈರು ಕಾಡಡಿ ಇರು ಫುಲ್ಲು ನಾನು ಸರಿಯತ್ತು ಗೊತ್ತುಂಡೆ ಏಕಲ್ಲ ಶುಂಭದೇವರೇನು ಬಯಕದೇರು ಬಯಕೆ ನಾವು ತಪ್ಪತ್ತು ಉಳ್ಳಾಲ್ತಿ ದಾಯ ಪಂಡ ಈರು ಏತೇ ಪಿರಿಯದ ಪುಣ್ಣಾದಿಪ್ಪಲೆ ಉಳ್ಳಾಲ್ತಿ ಈರು ದೇವರೇ ಆದಿಪ್ಪಲೆ ಅಂಡ ಈರು ಈ ದರೆಗೆ ಬತ್ತಿನಂಚಿಕ್ಕಿನ ಒರುವವು ಒಣ್ಣ ಒರು ಅಪ್ಪಗ ಅಂಡ ಒಣ್ಣ ಒರುಂದಾಂಡಲ ಒಣ್ಣಾಯಿ ನೆಲೆಗೆ ಬಳ್ಳಿಗೆ ತಕ್ಕ ಮರಗೆ ತಕ್ಕ ಬಳ್ಳಿನ ತೋಡು ಆಯ್ನೆರ್ದ ಅವರ ಇರೆನು ಇರೆಗೆ ಸರಿಯಾಯಿ ನಂಚಿತ್ತಿನ ವರೆಯೇರಿಕೇನಂಡ ಏಕಲ್ಲ ಶುಂಭದೇವರು ಆಯ್ನೆರ್ದ ಅವರ ಆರೇರನ್ನು ಬಯಕದೇರು ಅರಣ ಪರವಾದ ಯಾನಿರನ್ನು ನೆತೊಂದು ಪೋಯರ ಬೈದೆ ಉಳ್ಳಾಲ್ತಿ ಇರ ಬರೋಡು ರಕ್ತ ಬೀಜ ಉಳ್ಳಾಲ್ತಿ ಕದಂಬ ಕಾಡಿಗೆ ಬಂದ ಹೊರಟೊರನೆ ಭಕ್ತಿಪೂರ್ವಕವಾದಿಯನ್ನು ಸುಗಿತ ಸುಗಿಪುನಗ ಈ ರಕ್ತ ಬೀಜ ಶುಂಭನ ಪುಗರಿಯ ಶುಂಭದ ಪುಗರಣಿ ಮಾತ್ರ ತಂದೆ ಯಾರು ಶುಂಭನ ಮದಿನಾವಡೊಂದು ಪಡ್ಬೋದ ಪರ್ನಿತ್ತು ಮರಕ್ಕೆ ಬಂಗಿಯ ಆಸರೆ ಬೇರಿತ್ತು ಮರಕ್ಕೆ ಪೂಬಳ್ಳಿಯ ಆಸರೆ ಅಂಚಿತ್ತಿನ ಈ ಪೊರ್ಲ ಕಟ್ಟಿದ ಪೂಬಳ್ಳಿ ನನಗೆ ಇರುತ್ತಾನ ಎನ್ನಂಚಿತ್ತಿನ ಪೂಬಳ್ಳಿಗೆ ಶುಂಭೆ ಆಸರೆ ಆದರೆ ಸಾಧ್ಯನ ಯಾನೊಟ್ಟೆ ಹಾಕಿನದಕ್ಕೆ ಇಕ್ಕು ನಾಳೆ ಎರಡದಲ್ಲಿ ಸೇರಾಗಿ ಸಾಧ್ಯನ ಸಾಧ್ಯನೆ ಉಳ್ಳಾಲ್ತಿ ಸಾಧ್ಯನೆ ಇಚ್ಚಿ ಗೊತ್ತುಂಡೆ ಉಳ್ಳಾಲ್ತಿ ಇರನ್ನು ಶುಂಭೆ ಮದಿಮೆ ಹಾಪಿನಿ ಪಂಡ ಎಂಚಂಡೀರಿಗೆ ಇರುತ್ತಾರೆ ಇರನ ಕಂಠರಿಗೆ ಭೂಮಾಲೆ ಪಾಡ್ದು ಇರನ ಕೈ ಪತ್ತೊಡುಂದತ್ತೆ ಇರನ ಆಯನ ದತ್ತ ತೊಡನೆ ಏರಡುಂದತ್ತೆ ಅಂಚತ್ತು ಉಳ್ಳಾಲ್ತಿ ಈ ರೇಖಲ ಶೋಣಿತೆಗೆ ಬತ್ತದು ಈ ಎಂಚಪ್ಪಡು ಗೊತ್ತುಂಡೆ ಒಡೆದಿಲೆ ಕತ್ತು ಉಳ್ಳಾಲ್ತಿ ಆಯನ ಮನಸ್ಸು ಇರುಪೊಗ್ಗೊಡು ಆಯನ ಮನಸ್ಸನ್ನು ಬದಲಾವಣೆ ಮಲ್ಪಡು ಉಳ್ಳಾಲ್ತಿ ಒಂಜಿ ವೇಳೆ ಈ ರೇಖಲ ಶೋಣಿತೆಗೆ ಬತ್ತದು ಇರನ ಬಲತಕಾರು ಅತ್ತು ಉಳ್ಳಾಲ್ತಿ ದತ್ತಕಾರು ಅತ್ತ ದತ್ತಕಾರದ ಕಿನ್ನಿ ಬಿರಲ ಇರುದು ಏರಲ್ಲಾಂಡ ರೇಖಲ ಶೋಣಿತೆ ಬದಲಾಪಡು ಉಳ್ಳಾಲ್ತಿ ಕಾಂಡೆ ಬಯ್ಯ ಬೊಚ್ಚಾಂದಿನ ಕೆಲಸ ಮಲ್ಪುನಂಚಿತ್ತಿನ ರಕ್ಕಸರ ದೇವರ್ಕುಲ ಪೇರು ಅಪಗಾಂಡ ಕಿರಣ ಕೈ ಪತ್ತೋಡು ಪತ್ತುನಂಚಿತ್ತಿನ ಶುಂಭ ಇರನ ಕಾರ್ ಪತ್ತು ಉಳ್ಳಾಲ್ತಿ ಈ ರೇಖಲ ಅಪ್ಪೆ ಸಮಾನ ಅಪರ್ ಉಳ್ಳಾಲ್ತಿ ಅಪ್ಪೆ ಸಮಾನ ಅಪರ್ ರಕ್ತ ಬೀಜ ಎರಡ ಮೈಕಿದ ಐ ಮೈಕಿದ ಉಂತಿ ಶೋನಿ ತೆಗಿಯಾನ ಬರುಡು ಯಾನ ಬತ್ತುನು ನಂಡ ಶೋನಿತ ಪರಿವರ್ತನೆ ಅಪ್ಪುಂಡು ಆಧಾರ ತುಂತೋಡು ನಂಡ ಆಯ ಮಾಮಲ್ಲ ಮಾಮರಾದಿ ಎನ್ನಿ ಬನ ಆಯ ಕಾಯರ್ದ ಮರತ್ತ ಅಪ್ಪ ಆಯ ಕಾಯರ್ದ ಮರತ್ತ ಶ್ರೀಗಂಧದ ಮರ ಅಂಡಲ್ಲ ನೀರು ಬಂಡ ವಾಸನೆ ಬರ್ಪುಜೆಯ ನೀರು ಪಾಂಡ ವಾಸನೆ ಬರ್ಪುಣೊಂದು ಅತ್ತ ಉಳ್ಳಾಲ್ತಿ ಅದನ್ನು ಸರಿ ಅವನು ತೇದದು ತೇದಂಡಾಯ್ತು ಪರಿಮಳದ ಬರ್ಪುಣ ಉಳ್ಳಾಲ್ತಿ ಅಂಚಿತ್ತಿನ ಶ್ರೀಗಂಧದ ಮರಾಯೆ ಗಿರನು ಬಯಕದಿನ ಉದ್ದಾಲ ತಪ್ಪತ್ತು ಉಳ್ಳಾಲ್ತಿ ಒಂಚಿ ಪಾತ್ಯರ ಪಂಪಗೆಯಲ್ಲ ಪರಂದಿತ್ತಿ ಮರಣೆ ಪಕ್ಕಿಗಳ ಸರ್ ಬೇರೆತ್ತಿ ಮರಣೆ ಭೂಮಂಡಿಗಳ ಸರ್ ಕುಳಿತು ಬಾಲೆಗೆ ಅಪ್ಪ
ಯುದ್ಧ ಗಮನಗೆ ಬರುವ ಭಂಗಿಸುವ ಸಮರ್ಥನು ನಿನ್ನ ಜಾನೆ ಸಮರ್ಥನೆಂಬುದವಲ್ಲೆನು ಮತ್ತು ಅವನಿಗೆ ವಿರುದ್ಧದಲ್ಲಿ ದೇವಿಯು ತಿನ್ನದಿ ಕದಿತಳನು ಕಾರಣದಿಂದ ತನ್ನಯ್ಯ ತನುವ ನಲುಗಿದ್ದೆ ಸಪ್ತ ಮಾತೃಕೆಯರು ಸರಾಗದನೆ ಶೋಣಿತವು ಜನಪದ ಹೋಗಿದರೆ ದೈತ್ಯರು ಕೋಟಿ ಸಂಖ್ಯೆಯಲ್ಲಿ ಹರಿಸಿ ಘೋರಾಕಾರ ಮೇಲೆ ಬರ್ತದೆ ಜಾತಿ ಈ ರಕ್ತವನ್ನೆಲ್ಲವರು ರಕ್ತ ಬೀಜನೊಟ್ಟಿಗೆ ನಡೆಯುವಂತನ ಜತ್ತನ ಬರ್ತಡು ರಕ್ತ ಬೀಜನ ಮಂಡಕ್ಕೆ ಬಾಡ್ನ ಜತ್ತನ ಬೆಟ್ಟಡು ಜತ್ತನ ಜತ್ತನ ತೆರಣ ನನ್ನ ಬೀಜಾಸುರನ ಬಿಡ್ತ ಬರ್ತೇನೆ ಅಂಚಿತ್ತನ ಬೀಜಾಸುರನ ಭೂಮಿಗೆ ನಾಲೈ ಬರಡವಳು ಮೊಕ್ಕಲ ನೆತ್ತರನ ಬರಡು ನಂಡ ರಕ್ತ
ಬದುಕಿ ಬೆರೆವೆ ಏನೇನೆ ಕಾದಿಗಿರುವುದಾದ್ಯ ಸಂಧಿಯ ಕಾದು ಗೆಲುವನು ಹೊಂದುವೆನು ಯಶಸಾದಿ ಪಡೆ ಗುರು ಶುಕ್ರನೊಲುಮೆಯ ಪಡೆವೆ ಎಂದಿರುತ್ತಾರೆ ಧೂರಾಣಿ ತಲೆಯಲ್ಲಿಗೂ ಬಂದು ದೈತ್ಯನ ಲಾಲನೆಯಾಗು ನಿನ್ನ ಬಲ ಎಂದನು ಮದುವೆ ಸಂಗರವನ್ನು ಬಯಸಿದೆ ಹರಾರಿ ಎನ್ನ ಮದುವೆ ಪರಂಚಿತ್ತನ ಪೂತ ಮಾಲೆ ಎನ್ನ ಕರ್ತಲದ ಕೊಟ್ಟಿಟ್ಟು ಬಂಪನ ಮೇಲೆ ಅವೇನು ಬುರ್ತ
ಕುಲ್ಲಿಯೋ ಮಾತಿರಲ್ಲ ಕಡಪುಡಿಯೋ ಕಡಪುಂಡ ಚಿತ್ತನ ಮಾತಿರಲ್ಲ ಯಮಲೋಕ ಕೆಡುತ್ತೆ ಯಮಲೋಕ ಕೆಡುತ್ತೆ ನೆನಪುದಿಲ್ಲ ಕದಂಬ ಕಾಡು ಬಂಡದ ಆದಂತಿಕೆ ಇರುತ್ತ ಮುಂದೊಂಜೆ ಯಾನು ಮಲ್ಪನ ಚಿತ್ತನ ರಣಮಾರಣ ಯಜ್ಞದ ಹೋಮ ಕುಂಡ ಈ ಹೋಮಜಾಲುಡ ಬತ್ತಿನ ಚಿತ್ತನ ರಕ್ಕ ಸೇರಿ ಮಾತ್ರ ಅಕಲ ಎಲ್ಲೂ ಮುಲ್ಲು ಮಾಸ ಪುರ ಸಮಿದೆಲ ಎನ್ನ ಕರ್ತಲೆ ಹೋಗೆಂಡ ಐಕ ಆಜ್ಯ ಬರ್ಪನ ಚಿತ್ತನ ಶುಕ್ಕು ಶುವಾದಿರು ಯಾನು ಮಲ್ಪನ ಚಿತ್ತನ ರಕ್ಕಸ ಮಾರಣ ಹೋಮಗು ಅಗೇರಿದ ಬಲಿ ಕಲಿಚುಂಬನಿಚುಂಬಾಂತಕಿಗೆ ಕಲಿಮಲ ದಾರಿದ್ರ್ಯ ನಾಶಕಿಗೆ ನಳಿನಾಚಿಗೆ ನಾಮ ವಿಜವಿಗೆ ನನವಿಂದಾರತಿ ಬೆಳಗಿದರು ಕಂಡೆಯ ತುರಬಾಲ ದೈತ್ಯರೊಂಡವನು ಸಂಗ್ರಾಮದಲ್ಲಿ ಭೂಮಂಡಲಕ್ಕೆ ಕೆಡಗಿರ್ಪಗದನವ ಚಂದವಾಗಿಯೇ ದ್ವಾಪರ ಯುಗದೊಳಗೆ ಒಮ್ಮೆಗೆ ಶ್ರೀಪತಿಯ ತಗಮವೀರಿಸಿನ ರೂಪದೂರುವೆ ಕೊರೆದು ಅನ್ಯತ ಈ ಪರಿಯನೇ ಕಂಡೆಯ ಅಭಯನು ಕೊರ್ಲಕ್ಕನೆ ನಡೆದತ್ತಯ್ಯನ ಅಂದಪ್ಪನ ಸುರಪಾಲ ಲೋಕದ ಮಲೆಮೈಂದ ಕಪ್ಪಿದ ಭಕ್ತಿರಂಚಿತ್ತನು ಮಾತ ರಕ್ಕ ಸೆರೆಗೆ ಕೋಟಿ ಸೂರ್ಯನ ಪ್ರಬೆಟ್ಟ ಅವನು ಪೂರ ಕರಪಾದ ಮುಡಿಗೆ ಏರು ನಂಜಿದ ಮುಲ್ಲಾದ ಬತ್ತೆರ ಅಂಚಿತ್ತಿನ ಕೆಲ ನಂಜಿದ ಮುಲ್ಲುದ ಆ ಮರತ್ತ ಬೇರದೆ ಕರ್ತದಕ್ಕೆ ಯೋಚನೆ ಮಲ್ಪಲ ದಾಲ ಭಯಮಿಗೆ ಮಲ್ಕೊಂಡು ಚಿತ್ತನ ಅವಶ್ಯಕತೆ ಹೆಚ್ಚಿ ವಾ ಪೊರ್ತುಡು ತುಯಿನ ಗುಡ್ಡದ ಮೊದಲ ಬರ್ತದೆ ಕನ್ನಡ ಕಡಲಕ್ಕ ಹೊರತು ಅಪ್ಪೆ ದುರ್ಗೆ ಬಣ್ಪನ ಹೊರಟು ಭಕ್ತಿಪೂರ್ವಕವಾದ ಎನ್ನ ಪ್ರಾರ್ಥನೆ ಮಲ್ತಿನಡೆ ಒಲಿದು ಯಾನು ಬರ್ಪೆ ಭಯ ಮಲ್ಪೊಡ್ಚೆ ಯಾನೆ ರಕ್ಕಸರಣ ಗೆಂದದೆ ಅಕಲ ಕೈಟ ಕೈ ತತ್ತು ಗೋಯಿನ ಚಿತ್ತನ ಸುರಜಿಟ್ಟನಿಕ್ಕೆ ಒದಗಾದು ಬರ್ಪೆ ಅಪ್ಪೆ ಈ ರೂಪನ ನನ್ನ ಎಂಟ್ರಿ ಏಪ ತೂಪಿನಪ್ಪೆ ಸುರಪಾಲ ಎನ್ನ ಈ ರೂಪನ ತುಮಡುವಲ್ಪನ ಚಿತ್ತನ ಅಂಗಾರಿಕೆ ಅಂದಪ್ಪೆ ಈ ಯುಗ ಕರಿದುಕೊಂಡ ನನೊಂದಿ ಬರ್ಪನ ಚಿತ್ತಿನ ದ್ವಾಪರದ ಯುಗ ಉಂಟು ದ್ವಾಪರದ ಆದಿ ಕಾಲುಡು ಕೃಷ್ಣಾಭಿಧಾನುಡು ಶ್ರೀಮನ್ನಾರಾಯಣ ಅವತಾರದೆತ್ತ ಬರ್ಪನ ಚಿತ್ತನ ಪಡ್ತುಂಡು ಆ ದ್ವಾಪರದ ಆದಿಡ ಯಾನೂರ ಮಾಯದ ಹೊರಟು ಲೋಕಕ್ಕೆ ತೋಜಿದ ಬರ್ತದೆ ಅಧರ್ಮನು ಅರಿಪುನ ಧರ್ಮನು ವರಿಪುನ ಚಿತ್ತನ ಆ ಧರ್ಮ ಸಂಗ್ರಾಮಡು ಯಾನು ಬೆರಿತಾಂಗಾದಂತುವೆ ಆಯ್ತು ಬಕ್ಕೋ ಅಂಕದ ಕರಟ್ಟು ನನ ರಕ್ಕದಾಯನ ಚಿತ್ತನ ಅರುಣ ರಕ್ಕಸೆ ಗಾಯತ್ರಿ ಮಂತ್ರನು ಭಾಸನೆ ಮಲ್ತನಾಯೆ ಅಂಚಿತ್ತಿನಾಯೆ ಎನ್ನ ಅಂಕದ ಕಲೊಟ್ಟು ಎನ್ನ ಕೈದದ ಮುನತ ಕೊಡಿರ್ದ ತಪ್ಪದು ಪೋತೆ ಬರ್ಪುನ ಚಿತ್ತನ ಕಲಿಯುಗಳು ನಂದಿನಿ ಕಡಿಸ್ತಲೊಟ್ಟು ಆಯೆ ಅಪ್ಪೆ ಉಳ್ಳಾದಿ ಆದ ಉದಿತ ಬರ್ಪುನ ಚಿತ್ತನ ಪೊರ್ತುಡು ಧರ್ಮ ತತ್ತಿನ ಚಿತ್ತನ ಆಯನ ವಿಧಮತ್ತಾವನ ಚಿತ್ತನ ಒಟ್ಟಿಗೆ ಲೋಕವು ಸೌಖ್ಯ ಕೊರ್ಪನ ಚಿತ್ತನ ದುರ್ಗಾಂಬಿಕೆಯಾದಿ ಆನಂದ ಬೆರೆದು ಬರೆಯರುಳ್ಳೆ ಆತ ಮಾತ್ರ ತಂದೆ ಲೋಕದ ಜನಪದರಾಯಿನ ಚಿತ್ತನ ತುಳುವನಾಡದ ಮೂಲ ಬದುಕಾಯಿನ ಚಿತ್ತನ ಕಟೀಲ ಬಣ್ಪನ ಅಯಗ ಒರುವರ್ದು ಒಲಿದು ಬರ್ತದೆ ಆಯನ ಭಕ್ತಿಗೊಲಿದು ಕಟೀಲೇಶ್ವರಿ ಬಣ್ಪನ ಚಿತ್ತನ ಪುರಾಪನ ಪಡೆವೆ ಅವತ್ತೊಂದೆ ಏರು ಸತ್ಯಾದಿಗೆರು ದೈವಾದಿಗೆರಾದೆ ಮೆರೆಯೊಂದು ಪೇರ ಅಕುಲು ಆರಾಧನೆ ಮಲ್ಪನ ಚಿತ್ತನ ಭಜನದ ಭಕ್ತಿಗೆ ಒಲಿದ ಶ್ರೀಗಂಧದ ಕಾಡಿಡ ದುರ್ಗಾ ಪರಮೇಶ್ವರಿಯಾದ ಮೆರೆದು ಬರ್ಪೆ ದುರ್ಗಾ ಪರಮೇಶ್ವರಿಯಾದ ಮೆರೆದು ಬರ್ಪೆ ದುರ್ಗಾ ಪರಮೇಶ್ವರಿ
ಮಲ್ತಿನಂಚಿತ್ತಿನ ಒಂದುವೇ ದೇವಿನ ದೇವಿ ಮಹಾತ್ಮೆ ಇಚ್ಚಿತ್ತಿನ ಕಣ್ಣು ದಿಂಜಾಯಿನ ನಮನೇ ಧನ್ಯ ಅಂಚಾದ ಇಂಚಿತ್ತಿನ ದೇವಿ ಮಹಾತ್ಮೆ ಪಂಪಿನಂಚಿತ್ತಿನ ಈ ಯಕ್ಷಗಾನ ಬಯಲಾಟದ ಏರು ತೂಯೇರ ಏರು ತೂಪಾವೇರ ಏರು ಕೇಂಡರೆ ಏರು ಕೇನ್ಪಾವೇರ ಅಗಲಿಗೆ ಮಾತ ನಮ್ಮ ನಂಬಿನಂಚಿತ್ತಿನ ಮಹಾಗಣಪತಿ ದೇವರಿಲ್ಲ ಅಪ್ಪೆ ದುರ್ಗಾ ಪರಮೇಶ್ವರಿಲ್ಲ ಅಗಲಿಗೆ ಇಂಬುಡು ಕೊರಡಿಂದ ನಟ್ಟೊಂದು ಈ ಕಥೆಗೆ ಮಂಗಳ ಪಣಿಯರ ಭಾಗವತೆಯರ ಅನುಮತಿ ಕೇಳಿದ್ರು ಧರೆಯೋಳು ಬಿದರಾತ ಹೊರಕಟಿನ ಚಿತ್ರದಿ ಗೋವಿಂದಂತೆ ಧರೆಯೋಳು ಬಿದರಾತ ಹೊರಕಟಿನ ಚಿತ್ರದಿ ಸ್ಥಿರವಾಗಿ ನೆಲೆಯಾದ ರಮರಾಂಬೆಗೆ ಐಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವವಿನೋದಿನಿ ನಂದನುತೆ ಗಿರಿವರ ವಿಂದಿನೋದಿನಿ ವಾದಿನಿ ವಿಷ್ಣುವಿಲಾದಿನಿ ಜಿಟ್ಟುನುದೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಮಹಾಗಣಪಗೆ ಭ್ರಮರಾಂಬೆಗೆ ಮಂಗಲೋ ಭದ್ರಂ ಶುಭಂ ಮಂಗಲೋ Are you